ನಲ್ಪತ್ತೆನ್ಮದಿಂದ ವ್ರತ ಮಲ್ತದು 40 ಮೈಲ್ ನಡತದೆ ಆ ಮಕರ ಜ್ಯೋತಿನ ತೂದು ಬತ್ತನೇ ಆಯಗ ಆ ಮೋಕ್ಷಲ ಆಯ ಮಲ್ತಿನ ತಪ್ಪುಗು ಪರಿಹಾರಲ ಮಾಲಿಕಾಪುರ ತಮ್ಮಗು ಅಯ್ಯಪ್ಪ ಸ್ವಾಮಿಗೆ ಪಾತ್ರೆ ಕೊಡ್ತೇವೆ ಎನ್ನ ಕ್ಷೇತ್ರವು ಏಯಪ್ಪ ಕನ್ಯಾಸ್ವಾಮಿನ ಬರ್ಪುಜರ ಬೈದಿಜರ ಆನಿಗೆ ನೀನು ಮದ್ಮೆ ಅಪ್ಪಾರು ಇತ್ತೆ ಬಂದ್ಪೇರು ಮಾನವ ನಿರ್ಮಿತ ಜ್ಯೋತಿಯಿಂದವು ಮಾನವ ನಿರ್ಮಿತ ಜ್ಯೋತಿಯಿಂದ ಅಂಡ ಮಕ್ಕಳಿಗೆ ಸೂರ್ಯಲೋಕ ಚಂದ್ರಲೋಕ ಪೂರ ಪರಿಶೋಧನೆ ಮಲ್ಪೇರ ಹಾಕೊಂಡು ಐಂದ ಶೋಧನೆ ಮಲ್ತಿದ್ದೀರಿ ಐನು ಒಂಜ ಹೆಲಿಕಾಪ್ಟರ್ ಎಂಜಿನ್ ಹೋಗಿ ಫೋಟೋ ತೋರಿಸ್ಕೊಡಕಲು ಆ ಕೆಲಸ ದಾಯ ಮಲ್ತಿದ್ದೀರಿ ಕೋಟಿ ಜನಕ್ಕೂ ಮೂರು ಶಬರಿಮಲೆ ಟುಂಟು ಸ್ವಾಮಿಯೇ ಬಂದು ಲೆಪ್ಪು ಇರತ್ತ ಅಪ್ಪಗ ಅವಳು ಸ್ವಾಮಿ ಪ್ರತ್ಯಕ್ಷ ಜರ ಅದಕ್ಕೆ ಸಂದೋಡ ಏನೋ ನೈತಾರಾಯಿ ಬೇಟೆಗಾರನ ಪಣವು ಮಧ್ಯೆ ಇದು ಹಾಲು ಮುಚ್ಚರಿಗೆ ಖಾಲಿ ಆ ತಾರ ಇದ ಶುದ್ಧವಾಯಿನಂಚಿನ ತಾರ ಇನ್ನು ಹೊಟ್ಟೆ ಮಲ್ತದೆ ಐತ ನೀರು ಎತ್ತದು ಐಕೆ ಜಿಂಜಾಯಿನಂಚಿನ ನೆಯ್ಯಿ ಅರೆಗೆ ಅರ್ಪಣೆ ಆತೀನಿ ಮೈಸಿನ ಕೆದ್ದು ಕೊಂಬುಡು ಪೊಲ್ತದು ದಕ್ಕದಿನ ಅವು ಸುದೆ ಆತನು ಅನ್ಪೇರು ಅಲ್ತಿದ್ದು ಒಂಜಿ ಕಲ್ಲುನು ಮುರ್ಕುದು ಕಲ್ಲುನು ಪತನೆ ಪಾರದು ಕಲ್ಲನ್ನು ಪತಂಬೋದು ಅವು ಏರೆಗಳು ತೂಪಾದವಲ್ಲಿ ಸೂರ್ಯಚಂದ್ರಗಳು ತೂಪಾದವಲ್ಲಿ ಮನುಷ್ಯಗಳು ತೂಪಾದವಲ್ಲಿ అయినా ఆత బందోబస్తులు కట్టోడు ಸೊಲ್ಮೆತು ಒಂದು ಪುಣಚಿತ್ರ ಮಾತು ತೊಳುವೆರೆಗಳ ಉಡಲು ದಿಂಜಿನ ಸೊಲ್ಮೆಲು ಇನಿ ಕನಗ ತುಳುನಾಡದ ಆಚಾರ ವಿಚಾರ ಆಯ್ತು ಒಟ್ಟಿಗೆ ನಮ್ಮ ಸಂಸ್ಕೃತಿನ ಉರಿಪವನ ಚಿತ್ತನ ಆಯ್ತು ಒಟ್ಟಿಗೆ ನಮ್ಮ ಸಂಸ್ಕೃತಿನ ಕುಡೋರಿಯಾಗ ಪಟ್ಟೋನ ಚಿತ್ತನ ಎಲ್ಲೇ ಪ್ರಯತ್ನ ನಮ್ಮ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರ ಇಂಕುಲು ಮಲ್ತಂದಲ್ಲ ಇನಿ ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕೆ ನಮ್ಮ ಮಾತ ಕಷ್ಟ ಕಾರ್ಪಣ್ಯ ದೂರ ಮಲ್ಪಣ ಚಿತ್ರ ಮಮ್ಮಲ್ಲ ದೇವೇರಿ ಆಯ್ತು ಒಟ್ಟಿಗೆ ಮಾತೆಗಳೊಂದು ಆಸೆ ಇಪ್ಪುಂಡು ಶಬರಿಮಲೆ ಅಯ್ಯಪ್ಪನ ತೋಡು ಶಬರಿಮಲೆ ಅಯ್ಯಪ್ಪನ ದರ್ಶನ ಮಲ್ಪಡು ಬಂದು ಅಂಡ ಈ ವೃತ ಆಚರಣೆದಾದ ಅಯ್ಯಪ್ಪ ಸ್ವಾಮಿನ ಕಾರಣಿಕದ ಕಥೆದಾದ నేను ಮಾತೆಲ್ಲ ತೆರೆಯೊಂದು ಬರ್ಕ ಇನಿ ಕಾನಗ ಅಯ್ಯಪ್ಪ ಸ್ವಾಮಿನ ಕಾರಣಿಕದ ಕಥೆನೇ ನಮ್ಮ ಮಾತೆಲ್ಲಕ್ಕೆ ಬಿದಿಂಚಾಗ ನಮಕ್ ನವಂಬರ್ ಡಿಸೆಂಬರ್ 10 ಜನವರಿ ಒಂಜಿ ಮೂಜಿ ತಿಂಗಳು ದಾದೊಂಡು ತೂಲೆ ನಮ್ಮ ತುಳುನಾಡು 10 ಬೇತೆ ಊರುಡು ನಮಕ್ ಅಯ್ಯಪ್ಪ ಸ್ವಾಮಿನ ವೃತ ಆಚರಣೆ ಮಲ್ಪನ ಚಿತ್ರ ಮಾಲಾಧಾರಗಳು ನಮ್ಮ ತೂವೊಂದುಪ್ಪ ಅಂಚಾದು ಅಯ್ಯಪ್ಪ ಸ್ವಾಮಿನ ವೃತ ಆಚರಣೆ ಎಂಚ ನಿತ್ತ ಆ ಕಟ್ಟುನಿಟ್ಟಾಯನ ಚಿತ್ರನ ಕ್ರಮದಾದ ನಿಯಮದಾದ ಮಾತೆಲ್ಲ ಒಂದು ಕೇನು ಚಿತ್ರನ ಕುತೂಹಲ ನಮಗೆ ಮಾತಾಡಲಪ್ಪುಂಡು ಅಂಚಾದು ಕರಿನ ಎಷ್ಟೋ ವರ್ಷದಿಂಚ ಅಯ್ಯಪ್ಪ ಸ್ವಾಮಿನ ವೃತ ಆಚರಣೆ ಮಲ್ತೊಂದು ಶಬರಿಮಲೆಗೆ ಪೋಂದು ಪುಣ ಚಿತ್ರ ಗುರುಸ್ವಾಮಿಲು ಶ್ರೀಯುತ ಶೇಷಪ್ಪ ದೇವಾಡಿಗೇರು ಪೊಳಲಿ ನಮ್ಮೊಟ್ಟಿಗೆಲ್ಲರು ಅರಡ ಇನಿ ಪಾತ್ರ ಕತೆ ಮಲ್ಪನ ಚಿತ್ರನ ಬಾರಿ ಪೊರ್ಲ ಕಂಠದ ಕ್ಷಣ ಬಂಡದಪ್ಪ ಬಂದು ಗುರುಸ್ವಾಮಿಲೆ ಸ್ವಾಮಿ ಶರಣಂ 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 ತೂಲೆ ಗುರುಸ್ವಾಮಿಲೆ ಅಯ್ಯಪ್ಪ ಸ್ವಾಮಿನ ವೃತ ಆಚರಣೆ ಮಲ್ಪಡು ಶಬರಿಮಲೆಟ್ ಅಯ್ಯಪ್ಪ ದೇವರನ್ನು ತೂಡು ಪಂಪಿ ಚಿತ್ರನ ಕನನು ಕಟ್ಟೊಂದು ಎಷ್ಟೋ ಲಕ್ಷ ಕಟ್ಟಲೆ ಜನಕ್ಕೂ ವರ್ಷ ಶಬರಿಮಲೆಗೆ ಯಾತ್ರೆ ಮನ್ಪೇರು ಅಂಚಾದು ಈರ್ಲ ಅವನು ಯಾತ್ರೆ ಮಲ್ತಿನ ಇಟ್ಟು ಅವನಿಗೆ ಮಲ್ಲ ಗುರುಸ್ವಾಮಿಲು ಪಂಡ ತಪ್ಪ ಒಂದು ಇರ್ನ ಅನುಭವದ ಪ್ರಕಾರ ಇರು ಶಬರಿಮಲೆಗೆ ಏತ್ತು ವರ್ಷ ಈ ಒಂದು ಯಾತ್ರೆ ಮಲ್ದಾರು ಪಂದಿಂಕ್ಲಿಕ್ಕೆ ಏನೋಡಾಂಡ ಯಾನು ಸಾಧಾರಣ 1981 ಯಾನು ಮಾಲೆ ಪಾಡ್ಯಾರ ಸುಮಲ್ತೆ ಇದು PK ನಂಬೇರು ಬಂದು ಪಾಂಡೇಶ್ವರದ ಗುರುಸ್ವಾಮಿ ಆದಿತ್ಯರು ಬಾರಿಮಲ್ಲ ಗುರುಸ್ವಾಮಿಯಾರು ಏತೋ ವರ್ಷಾರು ಶಬರಿಮಲೆ ಯಾತ್ರೆ ಪೋಯಿನಾರು ಅರ್ನೊಟ್ಟಿಗೆ ಪೋಡು ಪಂಪಿನ ಆಸೆಂದು ಇದು ಅರ್ನೊಟ್ಟಿಗೆ ಕನ್ಯಾಸ್ವಾಮಿ ಆದಿಯಾನು ಶಬರಿಮಲೆಗೂ ಯಾತ್ರೆ ಮಲ್ತಿನೇ ಆನಿ ಶುರು ಮಲ್ತಿನೇ 81 ಶುರು ಮಲ್ತಿನೇ ಇನಿ ಮುಟ್ಟಲ ಶಬರಿಮಲೆ ಯಾತ್ರೆ ನಾನು ಉಂಟದಜಿ ದಾಯ ಉಂಟದಜಿ ಮಂಡ ಶಬರಿಮಲೆ ಯಾತ್ರೆಡು ಏತು ಪ್ರಯೋಜನ ಉಂಡು ಬಂದವು ಅನುಭವ ಎತ್ತಿನಾಗ ಮಾತ್ರ ಗೊತ್ತು ಎಂಕು ಗೊತ್ತುಂಡು ದಾಯ ಬಂಡ ಯಾನು ಪ್ರತಿ ಒಂಜಿ ವರ್ಷಲ ವೃಷಿಕ ಮಾಸಡು ಕಾರ್ತಿಕ ಮಾಸಡು ಮಾಲೆ ಪಾಡ್ದು ಮಕರ ಮಾಸಡು ಯಾನು ಏತು ಸ್ವಾಮಿನ ಉಳ್ಳೆ ಅಕಲಿನ ಪೂರ ಎಳಿತಂಪೋದು ಅಲ್ಪ ಮಲೆಟ್ಟು 40 ಮೈಲ್ ನಡಪೊಂದು ಅಕಲಿನ ಜ್ಯೋತಿ ಸ್ವರೂಪ ಏನಂತಿನ ಅಯ್ಯಪ್ಪನ ಜ್ಯೋತಿನ ತೂದು ಅಕಲಿನ ಪೊರ್ಲುಡು ಇನಿ ಮುಟ್ಟಗಳು ಅಲ್ಲಿ ತೊಂಬರೊಂದುಲ್ಲ ದಯಪಂಡ 40 ವ್ರತ ಕಡ್ಡಾಯವಾದು ಆಚರಣೆ ಮಲ್ಪರೆ ಜನ ಎಂಕುಳು 2 ತಿಂಗಳು ಪಾಡುವ 3 ತಿಂಗಳು ಪಾಡುವ ಅವತ್ತು ಆಂಡ ನಮ್ಮ ಶಬರಿಮಲೆ ಯಾತ್ರೆ ಮಲ್ಪೋಡು ಅಂಡ 40 ದಿನದ ವ್ರತ ಕಡ್ಡಾಯವಾದ ಬೋಡೆ ಅವು ಇಜ್ಜಿಂದಂಡ ಐಕೆ ಆ 40 ವ್ರತ ಇಜ್ಜಿಂದಂಡ ಐಕೆ ಶಬರಿಮಲೆ ಯಾತ್ರೆಗೆ ಹೋದು ಐಕೆ ಫಲ ಇಜ್ಜಿನ ಪಂಪಿನ ಎಂಕಲ ಗುರುಸ್ವಾಮಿ ಪಂಚಿನ ಪಾತ್ರೆ ಉಂಡು ದಯ ಬಣ್ಣಗ ಶಬರಿಮಲೆ ಬಣ್ಣಗ ಆ ಕಲಿಕಾಲದ ಪ್ರತ್ಯಕ್ಷ ದೇವರಾಯನಂಚಿನ ಅಯ್ಯಪ್ಪ ಸ್ವಾಮಿ ಆ ಗುಡ್ಡದ ನಡುಟು ಪೋದು ಕುಳ್ಳೋಡು ಅರೆಗೆ ಏತೊಂಜಿ ಬೇಜಾರಾದುಪ್ಪು ನಮ್ಮಡ ಏತೊಂಜಿ ಖುಷಿಲಾದುಪ್ಪು ನಮ್ಮನ್ನು ಭಕ್ತರನ್ನು ಎಂಚ ರಕ್ಷಣೆ ಮಲ್ಪೋಡು ಎಂಚ ಪಾಲನೆ ಮಲ್ಪೋಡು ಪಂಪಿನ ಉದ್ದೇಶಡೆ ಆರ್ಪೋದು ಶಬರಿಮಲೆ ಆ ಗುಡ್ಡೆಡು ಕುಲ್ತೀನಿ
ನಮ್ಮ ಮಾತ ಮೂಲ ತಪ್ಪು ಮಲ್ಪ ತಪ್ಪು ಮಲ್ತನಲ್ಲ ಐನು ತಪ್ಪು ಚಿದ್ದೆರೆ ಬೋಡಾದೇ ಯಾರು ಅಲ್ಪ ಕೊಲ್ತೀನಿ 48 ವ್ರತ ಮಲ್ತದು 48 ಮೈಲ್ ನಡತದು ಆ ಮಕರ ಜ್ಯೋತಿನು ತೂದು ಬತ್ತುನನೇ ಆಯಗ ಆ ಮೋಕ್ಷಲ ಆಯ ಮಲ್ತಿನ ತಪ್ಪುಗು ಪರಿಹಾರಲ ಅಂಚಾದು ಪುನಗ ಇನಿ ದಾನೆ ಬಂಡ ಇನಿಮಾಲೆ ಬಾರ್ದು ಎಲ್ಲೇ ಪೋಪಿನಕಲು ಉಳ್ಳಿರು ಅವು ಹತ್ತುಂದತ್ತು ಆಂಡ ಶಬರಿಮಲೆ ಯಾತ್ರೆ ಪಂಪಿನ ಒಂಜಿ ಮಹತ್ವದ ಒಂಜಿ ವಿಷಯವು ಅಯ್ಯಪ್ಪ ಸ್ವಾಮಿ ಹರಿಹರನ ಮಗೆಯಾದು ಭೂಮಿಗೆ ಜತ್ತದು ಹರಿಹರದ ಕೇಂದಿ ಒಂಜೆ ಯಾನು ಎನ್ನ ಭಕ್ತಿಯರು ಎಂಚಿನ ಕೇಂದ್ರ ಐದು ಕೊರ್ಪಿನಂಚಿನ ಶಕ್ತಿ ನಿಂಗೆ ಕೊರಲೇಂದು ಅಂಚಾದು ಅಯ್ಯಪ್ಪ ಸ್ವಾಮಿ ಇನಿ ಆ ಕಾಡಿಡು ಪೋದು ತಪಸ್ಸು ಮಲ್ತದು ಕುಲ್ದು ಆ ನಮ್ಮ ಪರಶುರಾಮ ದೇವಿ ಮಲ್ತಿನಂಚಿನ ಪ್ರತಿಬಿಂಬೋಡು ಐಕ್ಯ ಆತೇರು 16 ವರ್ಷ ಪಂದಲದ ರಾಜುಡು ಪಂದಲದ ಅರಸುನ ಮಗೆಯಾದ ಮಾನವೇ ಆದ ಇತ್ಯರ್ನಲ್ಲ 16 ವರ್ಷದ ಬೊಕ್ಕ ಆರು ಆ ಪರಮಾತ್ಮೆ ಅದು ಹರಿಹರನ ಮಗೆ ಆ ಮಣಿಕಂಟೆ ಅಯ್ಯಪ್ಪೆ ಪಂಪಿನ ಪುದರಡು ಆ ಶಬರಿಮಲೆತ ಆ ಗುಡ್ಡೆಡು ಕುಳಿದು ಇನಿ ಕೋಟಿ ಕೋಟಿ ಭಕ್ತರೇ ಲೆತ್ತೊಂದುಲ್ಲೇರಾರು ಬಲೆ ಏನಕೈತಾರೆ ಎಂದು ಅಂಡ ನಮ್ಮ ಮಲ್ಪುನ ನಿಯಮ ಮಾತ್ರ ಸರಿಯಾದ ಪಾಲನೆ ಮಲ್ಪೋಡು ಶಬರಿಮಲೆ ಯಾತ್ರೆ ಮಲ್ಪೋಡು ಪಂಪಿಸ್ತೇನೆ ಕಾನೂನು ಆಸೆನ ಮಲ್ಪನಕ್ಕಳು ಮಸ್ತ್ ಜನ ಉಪ್ಪೇರು 10 ಜನ ಉಳ್ಳೇರು ಅಂಡ ಈ ಶಬರಿಮಲೆ ಯಾತ್ರೆ ಮಲ್ಪೋಡ ಈಗ 48 ದಿನದ ಕಠಿಣ ವ್ರತ ಆಚರಣೆ ಮಲ್ಪೋಡು ಪಂಪಿಸ್ತೇನೆ ಒಂಜಿ ನಿಯಮ ಉಂಡು ಅಂಚಾದು ಈ ಶಬರಿಮಲೆ ಯಾತ್ರೆ ಮಲ್ಪೋಡನ ಆಯ್ತಾ ನಿಯಮದಾದ ನೆತ್ತ ಒಂಜಿ ಕ್ರಮದಾದಂದೇನು ನಮಗೆ ಪನೋಡ ಅಂಡೀರು ತುಲೆ ಆರು ಅಖಂಡ ಬ್ರಹ್ಮಚಾರಿ ಅಯ್ಯಪ್ಪ ಸ್ವಾಮಿ ಬಂಡ ಅಖಂಡ ಬ್ರಹ್ಮಚಾರಿ ಆರು ಸ್ತ್ರೀಯರನ್ನ ಮೋನೆ ತೂಪಿನರತ್ತಾರೆ ಸ್ತ್ರೀಯರು ಬಂಡ ಅವರಿಗೆ ಭಾರಿ ವಿರುದ್ಧ ಅಂಚಾದು ಪುನಗ ಈ 48 ವ್ರತದಾಯ ಪಣ್ಣಗ ಅರೆಗೈತರೆ ಪೋಡು ನಂಡ ಪೊಂಜು ಒಳ್ಳೆಡ ಪಾತರವಲ್ಲಿ ಪೊನ್ನುಲೆಡ ಬಾರಿ ಪಾತರವಲ್ಲಿ ಸೂತಿಗಾಯಿನಕಲಿನ ಸ್ಪರ್ಶ ಎರವಲ್ಲಿ ಅಕಲ ನಿರೇಲ್ತಾಗಿರವಲ್ಲಿ ಅವತ್ತಂದ ಆತು ವ್ರತನಿಯಾಮೋಡು ಇತುದೇ ಆ ಕಾಡು ಗುಡ್ಡೆಡು ಪೋಯ ಸಾಧ್ಯ ಅತ್ತಂದ ವ್ರತ ಇಜ್ಜಿಂದಂಡ ಪೋಪಿನಕಲು ಪೋಯಿ ಇತ್ತೆ ಜನಸಂಖ್ಯೆ ಮಸ್ತು ಪೋಂದುಲ್ಲೆಡಕ್ಳೊಟ್ಟಿಗೆ ಪೋಯಿರು ಅಂದ ಐಕ್ ಪ್ರಯೋಜನ ಇಜ್ಜವು 48 ವ್ರತ ಮಲ್ತದೆ ಆ ಅಖಂಡ ಬ್ರಹ್ಮಚಾರಿಗೈತರೆ ಪೋಡುಂದಂಡ 48 ವ್ರತ ಮಲ್ತದೆ ಪೋಡು ಬಂದು ಅವು ಆದಿರ್ದೇ ಬೈದಿನ ಕಟ್ಟವು ದಯಬಣ್ಣಗ ದುಂಬುದಕುಲು ಈ ನಂಬಿಯಾರ್ ಗುರುಸ್ವಾಮಿ ಮತ್ತೆ ಪುನಗನೆ ಇನ್ನೇನು ಪಾಲನೆ ಮಾಡ್ತಿನವರಾರು ಅಂಚಾದ ಪುನಃ ಇನಿಕ್ಕಲ 48 ವ್ರತ ಮಲ್ತದೆ ಆ 48 ನಡತದೆ ಆ ಜ್ಯೋತಿನ ತೂದು ಬರ್ಪಿನಕುಲೇ ಪಾವನೇರು ಇತ್ತ ಕಾಂಡೆಡ್ದು ರಾತ್ರಿ ಮುಟ್ಟಿ ಒಂಜಿ ಆ ವೃತ ಆಚರಣೆ ಮಲ್ಪುನಾಗ ದಾದ ಮಾತ ಇಟ್ಟು ನಿಯಮ ಒಪ್ಪುನು ಮನ ಕಾಂಡೆ 7 ಗಂಟೆಗೆ ಅಕ್ಕೋಡು ದಾದಪುರ ಮಲ್ಪೋಡು ಕಾಂಡೆ ಎಂಕಲ್ ಅನುಭವ ಪನ್ಪ ಎಂಕುಲು ಯಾನು ಇತ್ತೆಲ್ಲ 4:30 ಗಂಟೆಗೆ ಲಕ್ಕುವೆ ಕಾಂಡೆ 4:30 ಗಂಟೆಗೆ ಲಕ್ಕದು ಮೀದು ಶರವಣೆಲೆತ್ತದು ಕರ್ಪೂರ ಬತ್ತದು ಆರತಿ ಮಲ್ತದು 5 ಬೊಕ್ಕ ಎನ್ನ ಕೆಲಸಗು ಮಾತ 5 ಬೊಕ್ಕ ಯಾನು ಫಲಾರ ಅವು ದುಂಬು ನುಂಚಿ ಬೈದಿನ ಮಣ್ಣಾಗ ಇತ್ತ ಆದಿತ್ತ ಸೊತ್ತು ಕಾಂಡ ತಿನಿಯರ ಬಲ್ಲಿ ಬಂತೇರು ಇತ್ತೆದ ಈ ವಾತಾವರಣಡು ಕೆಲವರಿಗೆ ಮಲ್ತು ತಿನಿಯರ ಬಂಗಾಪಡು ಅಂಚಾದು ಇತ್ತ ಹೋಟೆಲ್ ಪೋ ತಿನ್ಪೇರು ಹೋಟೆಲ್ ತಿಂದು ಅವು ನಿಜವಾದ ಹೋಟೆಲ್ ಮಾತ್ರ ತಿನಿಯರ ಬಲ್ಲಿಂದು ದುಂಬುದ ನಿರ್ಬಂಧ ಉಂಡು ಕೈಟೆ ನಮನೇ ಮಲ್ತದು ನಮನೇ ತಿನ್ನೋಡು ಈ 48 ಶಿಬಿರ ಪಂಡ ಆಯ್ಕೆ ಮಲ್ಪುನು ಶಿಬಿರ ಮಲ್ತದು ಶಿಬಿರ ಕುಳಿತು ಅವಳು ಮಲ್ತು ತಿಂದು ಅವೇನು ಆಚರಣೆ ಮಲ್ಪೋಡು ಮಧ್ಯಾಹ್ನದ ಒಂಜಿ ಒಣಸು ರಾತ್ರಿದ ಒಂಜಿ ಫಲಾರ ಕಾಂಡದ ಒಂಜಿ ಫಲಾರ ಬೊಕ್ಕ ಕೂಡ ಇತ್ತೆ ಮತ್ತು ಆಡು ಬೇಳೆ ಮಲ್ಪನಕ್ಲಿಗೆ ಮತ್ತು ಬಂಜಿಗೆ ತಿಂಜಿರಲ್ಲ ಆಪುಜಿ ಮನ್ಪಿನಕ್ಕೆ ಐಕೆ 10 ಗಂಟೆಗೆ ಕೂಡ ತಿನ್ನೋದು ಉಳ್ಳೇ ಇರುತ್ತೆ ಈಕೆ ಯಾನು ಮಸ್ತು ಸ್ಕೋಟಿಗೆ ಅಲ್ಲ ಬೇಳೆ ಮಲ್ಪನಕ್ಲೆ ಇಚ್ಚದ ಒಂದು ಬೇತೆ ಇದು ಸಿಚ್ಚಿಗತ್ತಿ ಬೇತೆ ಇರ್ತದೆ ಆಡು ಬೇಳೆ ಮಲ್ಪು ಅಕ್ಲಿಗೆ ಬಂಜಿಗೆ ತಿಂಜಿನ ಆಪುಜಿ ಮನ್ಪಿನ ಉದ್ದೇಶ 10 ಗಂಟೆಗೆ ಒಂಜಿ ಫಲಾರ ಮಲ್ಪು ಇರಬೇಕು ಮಲ್ಪು ಜೀರ್ಣತ್ತು ಅವೆಲ್ಲ ತಪ್ಪೊಂದು ಪಣಿಯಲು ಸಾಧ್ಯ ಇದ್ದಿದೆ ಮಣ್ಣಗೆ ಹಾಕಲ್ಲ ಆ ಬೇಳೆ ದಂಚಿಸುವುದು ಇನ್ನು ನಮ್ಮ ಆಚರಣೆ ಮಾಡ್ಕೊಂಡು ಓಡಾಪು ಸುರೂಕು ಮಾಲೆ ಪಾಡ್ನಕ್ಲೆ ನಮ್ಮ ಕನ್ಯಾಸ್ವಾಮಿ ಎಂದು ಪನ್ಪ ಸ್ವಾಮಿ ಕನ್ಯಾಸ್ವಾಮಿ ನಕಲ್ನ ಒಂಜಿ ಮಹತ್ವದಾದ ಅತ್ತನಾಂಡ ಈ ಕನ್ಯಾಸ್ವಾಮಿ ನಕಲ್ನ ಒಂಜಿ ಕ್ರಮ ಇಂಚನೆ ಇಪ್ಪುಂಡ ಅಂಚ ಕನ್ಯಾಸ್ವಾಮಿ ಪಂಡ ಮಾಲಿಕಾಪುರ ತಮ್ಮಗ ಅಯ್ಯಪ್ಪ ಸ್ವಾಮಿ ಪಾತ್ರೆ ಕೊಡ್ತೇವೆ ಎನ್ನ ಕ್ಷೇತ್ರವು ಏಪ ಕನ್ಯಾಸ್ವಾಮಿ ನಕಲು ಬರ್ಪುಜರ ಬೈದಿಜರ ಆನಿಗೆ ನೀನು ಏನು ಮದ್ಮೆ ಅಪ್ಪ ಕನ್ಯಾಸ್ವಾಮಿ ನಕಲು ಪಂಡಗ ಅಯ್ಯಪ್ಪಗೆ ಭಾರಿ ಪವಿತ್ರವಾದ ಸೊತ್ತು ಕನ್ಯಾಸ್ವಾಮಿನಕುಲು ಇಜ್ಜಿಂದಂಡ ಅಯ್ಯಪ್ಪ ಎಲ್ಲ ಇಜ್ಜಿಂದೇ ಲೆಕ್ಕ ದಯದ ಬಂದಾಗ ಅಯ್ಯಪ್ಪನವಳು ಮಹತ್ವಲ ಕಮ್ಮಿ ಆರು ಕನ್ಯಾಸ್ವಾಮಿನಕುಲು ಇಜ್ಜಿಂದ ಆಪುಜಿ ಆಂಡ ಇತ್ತೆದ ವಾತಾವರಣ ಇಂಚ ಬಂದಾಗ ನಮ್ಮ ಕನ್ಯಾಸ್ವಾಮಿನಕುಲು ಪೊರ್ಲುಡು ಆಚರಣೆ ಮಲ್ಪಡು ಪೊರ್ಲುಡು ಅಕಲ ಸನಿಯಾಮನು ನಮ್ಮ ಗುರುಸ್ವಾಮಿನಕುಲು ಪಾಲನೆ ಮಲ್ಪೋಡು ಅಕಲಿಗೆ ಬೋಧನೆ ಕೊರಡು ಇಂಚೆಂಚ ಮಲ್ಪಡು ಪ್ರತಿಯೊಂದು ಆಚರಣೆಯ ವಿಷಯಗಳ ಕನ್ಯಾಸ್ವಾಮಿನಕುಲಿಗೆ ಪಂಡುಕೊರಡು ಬೊಕ್ಕ ನನ್ನ 2ನೇ ಇಂಚಿನ ಬಂದಾಗ ಕನ್ಯಾಸ್ವಾಮಿನಕುಲು
ಈ ಗುರುಸ್ವಾಮಿನಕಲು ಆಯ್ನಕಲು ಆ 48 ಮೈಲ್ ನಡಪದು 48 ಇಂಥ ವ್ರತ ಮಲ್ಪದು 48 ಮೈಲ್ ನಡಪದು ಆ ಜ್ಯೋತಿನ ತೂದು ಲೆತೊಂದು ಬರೋಡು ಬಂದು ಎಂಕಲ್ ನಮಗೆ ಒಂದು ಅಂಬೋಣ ದಾಯ ಬಂದಾಗ ಇತ್ಯದ ಕೆಲ ಗುರುಸ್ವಾಮಿನಕಲು ಅಕ್ಕಲ್ನ ಅನುಕೂಲ ಹೋಗ್ಬೋಡಾದು ಕನ್ಯಾಸ್ವಾಮಿನಕಲೇನು ಲೆತೊಂಬ ಪೇರು 10 ತಾರೀಕು ಲೆತೊಂಬ ಪೇರು 16 ತಾರೀಕು ಲೆತೊಂಬ ಪಿರ ಬರ್ಪೇರು ಅವು ಸಮತ್ತವು ತಪ್ಪವು ದಾಯ ಬಂದಾಗ ಕನ್ಯಾಸ್ವಾಮಿನಕಲು ದಾಳ ಗೊತ್ತು ಜಗಳು ಕನ್ಯಾಸ್ವಾಮಿನಕಲು ಬಂದ ಅಯ್ಯಪ್ಪನ ತೂವಳು ಅಯ್ಯಪ್ಪನ ಎಂಚಿನ ವಿಷಯ ಬಂದು ತೆರೆಯೋಡು ಬಂದು ಶಬರಿಮಲೆಗೆ ಹೋಗ್ತೀನಿ ಐದು ನಮ್ಮ ಪೊರ್ಲುಡು ಅಕ್ಕಲಿಗೆ ತೂಪವಳು ಪೊರ್ಲುಡು ತೂಪದು ಪೊರ್ಲುಡು ಅನ್ನ ಅಯ್ಯಪ್ಪನ ದರ್ಶನ ಮಲ್ಪದ ಆ ಜ್ಯೋತಿನ ತೂಪದ ಲೆತೊಂಬತ್ತನೇ ಐಕ್ಯ ಅಯ್ಯಪ್ಪನ ಕರುಣೆ ಸ್ವಾಮಿಲ ಐತೆ ನಂಗೆ ಮಲ್ಲ ಮಾಲೆ ಪಾಡ್ನಾರೆ ನಮ್ಮ ಗುರುಸ್ವಾಮಿಯಿಂದ ಲೆಪ್ಪ ಈ ಗುರುಸ್ವಾಮಿ ಆವಡಂಡು ಏತು ವರ್ಷ ಹಾಕಲು ಮಾಲಾಧಾರಣೆ ಮಲ್ಪೋಡು ಬಂದು ಗುರುಸ್ವಾಮಿ ಆವಡಂದ ನಮ್ಮ 18 ವರ್ಷ ಶಬರಿಮಲೆ ಯಾತ್ರೆ 18 ವರ್ಷೋಡ್ಲ 48 ಇಂಚ ರಥ ಮಲ್ತದೆ 48 ಮೈಲ್ ನಡ್ತದೆ 18 ವರ್ಷೋಡ್ಲ ಜ್ಯೋತಿ ತೂದು ಬಚ್ಚಿನ ಏನೇ ಗುರುಸ್ವಾಮಿ ಅವಳು ಮಾತ್ರ ಯಾಕೆ ಗುರು ದೀಕ್ಷೆ ತೊಂದರೆ ಸಾಧ್ಯ 18 ವರ್ಷದ ತುಂಬ ಇತ್ತೆ 3 ವರ್ಷ ಪೊಂಡಲ್ಲ ಗುರುಸ್ವಾಮಿ ಅಪ್ಪ ಅವು ಆಯ್ತು ಮಹತ್ವ ಇಜ್ಜಾಯ್ತು 18 ವರ್ಷ ಶಬರಿಮಲೆ ಯಾತ್ರೆ ಮಲ್ತಿನ ಇರ್ಬೇಕು ಆ ಗುರುಸ್ವಾಮಿ ಆ ಅಪ್ಪಗ 18 ವರ್ಷದ ಅನುಭವ ಆಪುಡು ಪ್ರತಿ ಒಂದು ವಿಷಯದ ಅನುಭವ ಆಪುಡು ಎಂಚ ಮಲ್ತೊಂದು ಎಂಚ ಆಪುಡು ಎಂಚ ನನ್ನ ಎನ್ನ ಶಿಷ್ಯನ ಕಲಿಗೆ ನಾನು ಎಂಚ ಲೆತೊಂದು ಹೋಗಲಿ ಎಂಚ ಲೆತೊಂದು ಬರೋಲಿ ಪಂಪಿನ ಆ ಒಂದು ಮನವರಿಕೆ ಆಪುಡು ಐಕಾತ್ರೇನೆ ಆ ಗುರುಸ್ವಾಮಿನಗಳು ದುಂಬುದ ಗುರುಸ್ವಾಮಿನಗಳು 18 ವರ್ಷ ತಂದ ದೀಕ್ಷೆ ಕೊಡೋದು ಇಜ್ಜಾನು ಇತ್ತೆದಕ್ಕೂ ಮತ್ತು ನಾನು 5 ವರ್ಷೋಡ್ಲ 7 ವರ್ಷೋಡ್ಲ ಅಂಚೆ ದೀಕ್ಷೆ ಕೊಡ್ತೇವೆ ಅವು ದೀಕ್ಷೆ ಅಂಚೆ ದೀಕ್ಷೆ ತಂದು ಪ್ರಯೋಜನ ಇದ್ದಿ ನಾವು 18 ವರ್ಷ ಅವು ಕಂಟಿನ್ಯೂ ಶಬರಿಮಲೆ ಯಾತ್ರೆ ಪೋಯಿನ ಬೊಕ್ಕನೆ ಆ ಗುರು ಪಟ್ಟ ತಂದು ಅವಳ ಗುರು ದೀಕ್ಷೆ ಕೊಡೋದು ನನ್ನ ಸನ್ನಿಧಾನಡು ಕೊಡಿಮರತ ಎದುರು ಉಂಟುದು ಆ ಗುರುಸ್ವಾಮಿ ನಮ್ಮ ಗುರುಸ್ವಾಮಿ ಏನಾದ್ರು ಆ ಪ್ರಾರ್ಥನೆ ಮಾಡ್ತದೆ ಶರಣು ಎತ್ತದು ಅವಳು ಅಯ್ಯಪ್ಪಡ ಪಂಡದು ನಮ್ಮ ತರಕ್ಕೆ ಕೈದಿಯೋಳು ಅಲ್ಪ ದೀಕ್ಷೆ ಇತ್ತೆ ಓಲೋಲು ಪಂಪೆಡ್ಲ ದೀಕ್ಷೆ ಎತ್ತೋರು ಸನ್ನಿಧಾನ ಪೂಜಾಡ್ಲ ದೀಕ್ಷೆ ಎತ್ತೋರು ಅಂಚ ದೀಕ್ಷೆ ಎತ್ತವು ಅವು ಸನ್ನಿಧಾನ ಕೊಡಿಮರತೆ ಎದುರು ಉಂಟುದು ಗುರುಸ್ವಾಮಿ ಪ್ರಾರ್ಥನೆ ಮಾಡ್ತದೆ ಅಯ್ಯಪ್ಪಡ ಪಡೆದು ಈತು ವರ್ಷೋಡಿ ಯಾನಕ್ಲೇನು ಮಾತಲ್ಲ 90 ನನ್ನ ಮಿತ್ತಿ ಎಂಕು ಶಕ್ತಿ ಜಿ ಎಂಕು ಪ್ರಯಾಣ ನನ್ನ ಎನ್ನಡ್ದು ಪಕ್ಕ ಉತ್ತರಾಧಿಕಾರಿ ಮೇರೆಗೆ ಯಾರು ದೀಕ್ಷೆ ಕೊಡೋದಿಲ್ಲ ಈ ಅಪ್ಪಣೆ ಕೊಡೋದು ಬಂದು ಅಯ್ಯಪ್ಪಡ ನಟದು ಅದನ್ನ ತರಕ್ಕೆ ಕೈದಿಯೋರು ಅಲ್ಪರ್ದು ಪಕ್ಕ ತೊಂಬೋದು ಮೇಲ್ ಸಂಚಿ ಆಯ್ನ ತಂಚಿದ್ದಾರೆ ಅವಳುಳ್ಳಾಯಿ ಅರ್ನ ಪೋದು ಕಾಡು ಬರ್ತದೆ ಅರಿಡ ಪನ್ನೋಡು ಎಂಚ ಬಂಡ ತಂಚಿದ್ದಾರೆ ಇನಿ ಮುಟ್ಟೆ ಯಾನ್ ಮೇರೆ ಲೆಸೊಂಬತ್ತೆ ಇತ್ತ 18 ವರ್ಷ ಆಡ್ ಮೇರ್ನ ನನ್ನ ಮಿತ್ತಿಗೆ ಎಂಕು ನನ್ನ ಭಕ್ತರೇನು ಲೆಸೊಂಬರ್ರೆ ಭಂಗ ಹಾಪಡು ಐಕಾತ ಎನ್ನ ಉತ್ತರಾಧಿಕಾರಿ ಆದ ಮೇರೆ ಯಾನು ದೀಪೆ ಮೇರೆ ನನ್ನ ದುಬುಗು ಗುರುಸ್ವಾಮಿ ಪಂಡು ಆರ್ಲಾ ತರಕ್ಕೆ ಕೈದಿಯೋಡು ಅಲ್ಪ ದೀಕ್ಷೆ ಕೊರೋಡು ಅಲ್ಪರ್ದು ಪಕ್ಕ ಗುರುಸ್ವಾಮಿ ಪಂದು ಐತ ಅರ್ಥ ಇತ್ತೆ ನಮ್ಮ ಮೂಜಿನ ಮಾಲದಕ್ಕೆ ನಾವು ಮಣಿಕಂಠ ಸ್ವಾಮಿಂದಲೇ ಮಣಿಕಂಠ ಗಂಟೆ ನಲ್ಪ ಕಟ್ಟೋಡು ಬಂದು ಅತ್ತ ಒಂಜಿ 10 ವರ್ಷ ಐನಕ್ಲು ಅಲ್ಪ ತಾರದೈ ಕೊನಪುನ ಒಂಜಿ ಸಂಪ್ರದಾಯ ಉಂಡು ಮೆತ್ತ ಬಗ್ಗೆ ದಾದ ವಿಶೇಷತೆ ಬಂದಾಗ 18 ವರ್ಷ ಬುಡಂದ ನಿರಂತರ ಆ 18 ವರ್ಷ 48 ಇಂಚ ರಥ ಮಲ್ತದ್ದು 48 ಮೈಲ್ ನಡ್ತದ್ದು ಜ್ಯೋತಿ ತೂದು ಬರ್ಪಿನೇ ಆ ಗುರುಸ್ವಾಮಿ ಅವಳೇ ಗುರುಸ್ವಾಮಿ ಐಕೆ ತಾರದೈ ಕೊನಪಿನಿ ಆ 18 ವರ್ಷದ ಸಂಕೇತ ಅಲ್ಲ ಶಬರಿಮಲೆ ಕೊನೆ ಐನು ಕೊನೋದು ಅವಳು ನಡೋಡು ನಮ್ಮ ದುಂಬುದ ಕುಳು ನರ್ತಿನ ತಾರೇಳು ಮಾತ್ರ ಇತ್ತು ಅಲ್ಪ ಸುಮಾರು ಮಸ್ತು ತಾರೇಳು ಇರ್ತವೆ ಅವು ಇತ್ತೆ ಮತ್ತೆ ಕರ್ತೊಂದು ಬರ್ತೀರ ಕುಳು ಇತ್ತೆ ತಾರದೈ ನಡುಪಿನಿ ಅವು ದುಂಬುದ ಕುಳು ಮಲ್ತಿನ ಒಂಜಿ ಸಂಕೇತಗಳು ನಮ್ಮ ಹೋದು ತಾರದೈ ನಡುಪ ಆ ಪಗನ ಕುಳು ದೆಪ್ಪುರೈನು ಬೊಕ್ಕ ಮಣಿಕಂಠನ್ ಬಂದಾಗ ಮಣಿಕಂಠೆ ಅಂದ್ರೆ ಅಯ್ಯಪ್ಪಗೆ ಹರಿಹರನ ಅವಳು ಜನ್ಮ ಕೊಡ್ದು ಅವಳು ಬುರ್ದು ಪೋನಾಗ ಬೇತಾಳೆ ಬರ್ತದೆ ಮಣಿಕಟ್ಟುನು ಹಾಗೆ ಏನೇದ್ಲ ಉಪದ್ರವ ಬಳಿ ಬಂದು ನಾಯ ಬಂದಾಗ ಅಲ್ಪ ಅಯ್ಯಪ್ಪಗೆ ಭಾರಿ ತೊಂದರೆ ಇರ್ತದೆ ಮಂತ್ರ ಅಕ್ಕಳ ಮಕ್ಕಳು ಮಾತ್ರ ಅಯ್ಯಪ್ಪಗೆ ತೊಂದರೆ ಇರ್ತೀನಿ ಅಂತ ಆ ಹರಿಹರನ ಮಗೆ ಆಯ್ನ ಹರಿಹರರು ಬೇತಾಳನ್ನು ಕಳಪಡು ಬೇತಾಳೆ ಬರ್ತದೆ ರಕ್ಷಣೆ ಕೊಟ್ಟು ಮಣಿ ಕಟ್ಟೋದು ಮಣಿಕಂಠ ಬಂದು ಪುಗಾರ್ದು ಇದು ಹೋಗ್ತೀನಿ ಐದಾತ್ರ ನಾವು ಮೂಜಿನ ವರ್ಷದ ಪೋಯಿನಕ್ಕಳು ಮಣಿ ಕಟ್ಟೋದು ಹೋದು ಆ ಮನೀನು ಅವಳು ಸನ್ನಿಧಾನ ಕಟ್ಟೋಡು ಇತ್ತೆ ನಮಕ್ಕೆ ಶಬರಿಮಲೆಗೆ ಪೋನಾಗ ಅಲ್ಪ ಆ ಒಂಜಿ ಪಲ್ಲಿಲ ತಿಕ್ಕೊಂಡು ಬಂದು ಎನ್ನುವ ಎಂಕುಲು ಪಲ್ಲಿದ ಅಂಚನೆ ಶಬರಿಮಲೆ ತಲ ದಾದ ಸಂಬಂಧ ಬಂದೆ ಪಲ್ಲಿದ ಅವು ಓವರ ಸ್ವಾಮಿನ ಪಲ್ಲಿ ಓವರ ಸ್ವಾಮಿ ಬಂದ ಅವಳ ಶಿವಪುತ್ರೆಂದೇ ಐಕು ನಿರ್ಬಂಧ ಉಂಟು ದಾಯ ಬಂದಾಗ ಇತ್ತೆ ನಲ್ವನಿ ಇಂಚಿನ ಪನಡು ಅಂಡ ಕಥೆಟ್ಟು ಅಂಚ ಉಂಟು ಎಂಚ ಬಂದ ಫಾತಿಮಾ ಪನ್ಪಿನ ಪೊಂಜವು ಓವರನ್ನು ಪೆದುದು ಫಾತಿಮಾ ಪನ್ಪಿನ ಪೊಂಜವು ಪೆದುದು ಓವರೆ ಅವಳು
ನೆಲೆಯಾದು ಅವಳು ಓವರಣ ಎಂಚಿನ ಒಂಜಿ ಮನಸ್ಸು ಬಂದಾಗ ಎಂಕ ಅಮ್ಮೆಯರು ಪಂಪಿನ ಅಪ್ಪೆ ಪಾತಿಮ ಬಂದು ಗೊತ್ತು ಅಮ್ಮೆ ಏರು ಬಂದು ಗೊತ್ತಿದ್ದಿ ಅಮ್ಮೆಯ ಏರನ್ನು ಗೊತ್ತಾವಣ್ಣ ಯಾನು ಒಂಜ ದೇವರನ್ನ ಪ್ರತ್ಯಕ್ಷ ಮಲ್ತು ತೋಡು ಅತ್ತನಂಡ ದಾದಂಡಲ ಅನ್ಯಾಯ ಮಲ್ತು ತೋಡು ಅನ್ಯಾಯ ಮಲ್ತನಲ್ಲ ದೇವರು ಬರ್ಪೇರ ಪಂಪೆ ಉದ್ದೇಶುಡಾಯೇ ಅನ್ಯಾಯ ಮಲ್ಪೇರೆ ಪೋಪಿನಿ ಬಿರಾಡು ಅವು ಇತ್ತಿನ ಪೂರ ದರೋಡೆ ಮಲ್ತದ್ದು ಮತ್ತು ಆಂಡ ಒಂಜಿ ಮಲ್ತದೆ ಆಯೇ ದರೋಡೆ ಮಲ್ತದ್ದು ಪಂಪೇರು ಎಂಕಲ ಆಂದಾಲ್ ತೂತಿನತ್ತು ಆಯೇ ದರೋಡೆ ಮಲ್ತದ್ದು ಪಾಪದ ಕಲಿಗೆ ದಾಡ ಮಲ್ತದಿಗೆ ಆಯದಾಲ ಜೀವನದಿಗೆ ಅಂಚಾದ ಪುನಗ ಅವಳು ಪಂದಲ ಊರಿಗೂ ಅವಳು ಮುತ್ತಿಗೆ ಬಾರ್ದು ಪಂದಲವನ್ನು ಹೊಸ ಮಲ್ತೊಂದು ಪುನಗ ಅಯ್ಯಪ್ಪ ಸ್ವಾಮಿ ಅವಳು ತಪಸ್ಸು ಮಲ್ತೊಂತೀರು ತಪಸ್ಸು ಮಲ್ತೊಂತೀರ ಅಯ್ಯಪ್ಪ ಸ್ವಾಮಿಗೆ ಮೂಲು ಊರ್ದ ಕುಳ್ಳ ಅಪ್ಪನ ಮೇಲೆ ಸೇರಿದು ಅಯ್ಯಪ್ಪನು ಧ್ಯಾನ ಮಲ್ತೇರಿ ಅಯ್ಯಪ್ಪನು ಏಕಗಂಟು ಲೆತ್ತೇರು ಅಪ್ಪಾಗ ಅವಳು ತಪಸ್ಸು ಮಲ್ತೊಂತಿನ ಅಯ್ಯಪ್ಪ ಸ್ವಾಮಿ ಬರ್ತದೆ ಓವರನು ಮೋಕ್ಷ ಕೊಡಿರು ಓವರಡಕ್ಕೆ ಎಂಡರಿಗೆ ಈ ದಾಯಗೋಡಲು ಇಂಚ ಮಲ್ಪೋದು ಐದು ಮಂದಿಗೆ ಎಂಕ ಎನ್ನ ಅಮ್ಮೆಲ ಏನು ಗೊತ್ತಿಜ್ಜಿ ಐದು ಇತ್ತೆ ಹೆಂಗೆ ಗೊತ್ತಾಡು ಅಮ್ಮೆಲ ಅಪ್ಪೆಲ್ಲ ಪೂರಲ ಈ ಬಂದು ಗೊತ್ತಾಡು ಬಂದು ಅಯ್ಯಪ್ಪ ಸ್ವಾಮಿയുടെ ಪನ್ಪೇರಿಗೆ ಅಪ್ಪಾಗ ಅಯ್ಯಪ್ಪ ಸ್ವಾಮಿ ಪನ್ಪೇರಿಗೆ ಈ ಏನಾದ್ರು ದುಂಬು ಬಿಟ್ಟಿದ್ದೀನಿ ಅರ್ಧ ಹತ್ರ ಈ ಮೂಲು ನೆಲೆಯಾದುಂತುಲ ಮೂಲು ನಿಕ್ಕು ಮೋಕ್ಷ ಕೊಡ್ತಾರೆ ಎನ್ನಡೆ ಬತ್ತಿನ ಭಕ್ತರು ನಿನ್ನಡೆ ಬತ್ತು ಬೊಕ್ಕ ಎನ್ನಡೆ ಬರಡು ಬಂದು ಅವು ಅಯ್ಯಪ್ಪ ಸ್ವಾಮಿ ಪಾತ್ರೆ ಕೊಡ್ತೇವೆ ಅಂಚಾದ ಪುನಃ ಇನಿಕ್ಕಿಲ್ಲ ಎರಿಮೇಲಿಡಿ ಬೇಟೆ ತುಳಿದು ಓವರ್ ಸ್ವಾಮಿ ನಡಿ ಪೋದೆ ಮಲೆ ಚೌಟ್ಯಾರ ಶುರು ಮಾಡ್ಕೊಂಡು ಐದು ಬೊಕ್ಕನೇ ಪ್ರಾರಂಭ ಮಲೆ ಚೌಟನ ಪ್ರಾರಂಭ ಓವರ್ ಸ್ವಾಮಿ ನಡಿಗೆ ಗಣಪತಿ ನಡಿಗೆ ಶಾಸ್ತ್ರವ ನಡಿಗೆ ಮತ್ತು ಪೋದೆ ಅಲ್ತದ ಪ್ರಾರಂಭ ಸ್ವಾಮಿಲಿತ್ತೆ ನಮ್ಮ ಅಯ್ಯಪ್ಪ ಸ್ವಾಮಿದ ಅವನ ಮಾಲಾಧಾರಣೆ ಮಲ್ಪುನಾಗ ತುಳಸಿ ಮಾಲೆ ಪಾಡೋಡು ಐತ ಒಟ್ಟಿಗೆ ಕಪ್ಪು ವಸ್ತ್ರಧಾರಣೆ ಮಲ್ಪೋಡು ಬಂದು ನೆತ್ತ ಬಗ್ಗೆ ದಾದ ವಿಶೇಷತೆ ಬಂದು ಸ್ವಾಮಿ ಪಂಡ ತುಳಸಿ ಮಾಲೆ ಪಂಡ ಅವು ವಿಷ್ಣು ದೇವರನ ಸಂಕೇತ ರುದ್ರಾಕ್ಷಿ ಪಂಡ ಅವು ಶಿವದೇವರನ ಸಂಕೇತ ಅವೇನು ರಡ್ಡೆಲ್ಲ ಪಾಡೋಡು ಶಿವನಲ ವಿಷ್ಣುನಲ ಅವು ತುಳಸಿ ಮಾಲ ರುದ್ರಾಕ್ಷಿ ಮಾಲ ರಡ್ಡಲ ಪಾಡ್ಲ ಐಕಿ ಹರಿಹರನ ಸಂಕೇತ ಬಂತೇಳಿ ಅದೇ ಹರಿಹರನ ಸಂಕೇತ ಅನ್ನಲ್ಲ ಈ ಕಪ್ಪು ವಸ್ತ್ರದ ಮಣ್ಣಗ ಕಪ್ಪು ಪಂಪಿನ ಒಂಜಿ ಅವು ಅಯ್ಯಪ್ಪ ಸ್ವಾಮಿನ ಒಂಜಿ ನಿರ್ದೇಶನ ಆ ಕಪ್ಪು ತುತ್ತುನೇ ಸ್ವಾಮಿ ಇತ್ತೆ ಕಪ್ಪು ನೀಲಿ ಇತ್ತೆ ಕಾವಿಲ ಸುತ್ತೇರು ನಿಜವಾದ ಕಾವಿ ತಪ್ಪು ತುತ್ತುನ ಕಾವಿ ಇತ್ತೆ ಮಾತೆಲ್ಲ ಸುತ್ತೇರು ಆಂಡ ನೀಲ ವಸ್ತ್ರಧಾರಿ ಕರಿ ವಸ್ತ್ರಧಾರಿ ಪಂಪಿನ ಅಯ್ಯಪ್ಪಗೂ ಕರಿ ವಸ್ತ್ರದಾರಲ್ಲ ನೀಲ ವಸ್ತ್ರದಾರಲ್ಲ ನೀನು ರಡ್ಡೇನೇ ಉಪಯೋಗ ಮಾಡ್ಕೊಳ್ತಂದ್ರೆ ಬೊಕ್ಕ ಕೇಸರಿ ನಮ್ಮ ಮಾತೆಲ್ಲ ಸುತ್ತನೆ ಇನ್ನೊಂದು ಸುತ್ತನ ಅವು ಕೆಲವು ಸರ್ತಿ ಸ್ವಾಮಿನೂ ಗೊತ್ತಾಗ್ಬಿಟ್ಟು ಐದಾತ್ರೆ ನೀಲ ವಸ್ತ್ರದಾರಿಲ್ಲ ಕರಿ ವಸ್ತ್ರದಾರಲ್ಲ ಅಯ್ಯಪ್ಪ ದೇವರ ಸಂಕೇತ ಅವು ಈ ರೀತಿ 1981 ಮಾಲಾಧಾರಣೆ ಮಲ್ತೊಂದುಲ್ಲಾರ ಬಂದು ಪನ್ಪಾರು ಸ್ವಾಮಿ ದುಂಬುದ ಒಂಜಿ ಕಾಲಡ್ಲ ಅತ್ತಂದು ಇತ್ತೆ ಪ್ರಸ್ತುತ ಕಾಲಡ್ಲ ನಮ್ಮ ಶಬರಿಮಲೆ ಯಾತ್ರೆ ಅವ್ನಿಗೆ ಎಂಚ ಬದಲಾವಣೆ ಆತನ ಬಂದು ಪಂಡ ಅಲ್ತ ವ್ಯವಸ್ಥೆ ಆತನ ನಾಡು ಮುಲ್ಪ ಆ ಕ್ರಮ ಬದ್ಧತೆ ಮತ್ತು ಎಂಚ ಬದಲಾವಣೆ ಆತನ ಬಂದು ಮುಲ್ಪದ ಕ್ರಮ ಮಸ್ತ್ ಬದಲಾವಣೆ ಆಗ್ತದೆ ಮುಲ್ಪ ದುಂಬುದ ಕುಳ್ಮತ ಬಿಳಿ ಮಲ್ತದು ಅವಳೆ ಮಲ್ತದು ತಿರುಂತಿನ ಕುಳು ಇತ್ತೆ ಅನಾನುಕೂಲ ಆದ ಆ ಒಂದು ಇತ್ತದ ಅಣ್ಣ ಅಕಲಿಗೆ ಬಿಳಿ ಮಲ್ಪನೆ ಬಂಗಾದ ಅತನಂದ ಒಟ್ಟಿಗೆ ಸೇರ್ತು ಮಲ್ಪನೆ ಅತನ ಇತ್ತೆಂಜಿನ ಮಣ್ಣಕ್ಕೆ ಒಂದು 4 ಜನ ಸ್ವಾಮಿಗಳು ಮಾಲೆ ಬಾಡಿ ಅಂತ ಬೊಕ್ಕೊಂದು 10 ಜನ ಪೋಯರಾಣಕ ಮಾಡುವರು ಐದಾದ್ರೆ ಅನುಕೂಲ ಕಮ್ಮಿ ಆಗ್ತದೆ ಐಕಾತ್ರ ಇತ್ತೆ ಮಸ್ತ್ ಬದಲಾವಣೆ ಅಂದ ದುಂಬುದ ಲೆಕ್ಕ ಆಚರಣೆ ಇತ್ತೆ ಮಲ್ಪುಜೇರು ಮಲ್ಪುನ ಕುಳು ಉಳ್ಳೇರು ಮಾತೇರ್ಲ ಮಲ್ಪುಜರು ಮಲ್ಪುಜಾರು ಅಂದ ಎನ್ನ ತಿಳುವಳಿಕೆ ಪ್ರಕಾರ ಬಂದ ನನಂಡಲ ಸ್ವಾಮಿನ ಕುಳು ಮಾತ ಆ ಅಯ್ಯಪ್ಪ ಸ್ವಾಮಿನ ದರ್ಶನ ಮಲ್ಪನೆ ಹೋಪಿನ ಕುಳು ನಿಷ್ಠೆಡು ಆ ವ್ರತನಿಯಾಮನು ಪೊರ್ಲುಡು ಪಾಲನೆ ಮಾಡ್ತದೆ ಅಯ್ಯಪ್ಪ ಸ್ವಾಮಿನ ವ್ರತನಿಯಾಮ ಅವು ಆ ರೀತಿಡು ಉಂಡು ಅಯ್ನು ಗೊತ್ತಿಜ್ಜಿನ ಬಕ್ಕೋಡ ಗೊತ್ತೇಂದಲ್ಲಿ ತೆರಿಯೊಂದು ಅಯ್ನು ಪೊರ್ಲುಡು ಮಲ್ತನೇ ಆ ಅಯ್ಯಪ್ಪ ಸ್ವಾಮಿಗೆ ತೃಪ್ತಿ ನಾನಾ ಒಂಜಿ ವಿಷಯ ಬಂದಾಗ ಅಯ್ಯಪ್ಪ ಸ್ವಾಮಿನ ತೂವಾಡುಂಗಂಡೈತೆ ಇನಿ ಮಾಲೆ ಬಾರ್ದು ಎಲ್ಲೆಲ್ಲ ಹೋಗಲಿ ಅಂದ ಐಕು ಮಹತ್ವಜ್ಜೈಕು ಈ ಅಯ್ಯಪ್ಪ ಸ್ವಾಮಿನ ದಿವ್ಯ ದರ್ಶನ ಮಲ್ಪಡುಂಗಂಡ ನಮ್ಮ ಇನಿಕಿಲ 48 ರಥ ನಿಯಾಮಡು ಮಲ್ತದು ನಿಷ್ಠೆಡಿತದು ನಿಷ್ಠೆಡು ಪೊಂಡನೆ ಐಕು ಫಲ ಸ್ವಾಮಿಲ ಮಲೆ ಚೌಟ್ರನಾಗ ನಮ್ಮ ತರತೆ ಮಿತಿ ಇರುಮುಡಿದಿಂದ ಆತ ದುನ್ನ ಇತ್ತಿನಲ್ಲ ಅವು ನಂಗೆ ಗೊತ್ತೇ ಆಪುಜಿ ನಡಪನಾಗ ಬಂದ್ಬಿಡ ಚಿತ್ರ ಪರಮ ಸತ್ಯ ಇರುಮುಡಿದ ವಿಶೇಷತೆ ಆದ ಬಂದೆ ಇರುಮುಡಿ ಪಂಡ ಅವು ಅಯ್ಯಪ್ಪ ಸ್ವಾಮಿಲ ಇರುಮುಡಿನೇ ಪತೊಂದು ಶಬರಿಮಲೆಗೆ ಪೋತೀನಿ ನಾನು ಬಂದಾಗ ಇರುಮುಡಿಟ್ಟು ಬಚ್ಚಿರೆ ಬಜ್ಜೆ ಅವು ಗಣಪತಿ ದೇವರಿಗೆ ಗಣಪತಿ ದೇವರನ್ನು ಶುರುವಾದ ಆರಾಧನೆ ಮಾಡ್ತಿದ್ದು ಅಲ್ತದ್ದೇ ಪ್ರಾರಂಭ ಮಾಡ್ತಿದ್ರು ಅಯ್ಯಪ್ಪ ಸ್ವಾಮಿಲ ಆ ಇರುಮುಡಿಟ್ಟು ಪಾಡಿನ ಆ ಬಚ್ಚಿರ ಬಜ್ಜೆ ಪಣವು 5 ಪಕ್ಕ
ಅಲ್ಪ ಪರಿವಾರ ದೈವಲಿಗೆ ರಾಜಮಾತ ಬೋರ್ಡು ಐದು ಆ ಸಾಮಾನು ಪೊರಿ ಬಜಿಲು ಖರ್ಜೂರ ಕಲ್ಚಕ್ಕರೆ ಬೊಕ್ಕ ದ್ರಾಕ್ಷ ಕಾಜಿ ಕುಂಕುಮ ಭಸ್ಮ ಬೊಕ್ಕ ಮಂಜಾಲದ ಪೊಡಿ ಬೊಕ್ಕ ಕಪ್ಪಲ್ ಶುಂಠಿ ಎಡ್ಡೆ ಮುಂಚಿ ಏನು ಮಾತ ಪಾರ್ದು 17 ಬಗೆದ ಸಾಮಾನು ಪಾರ್ದು ಒಂಜಿ ಕಟ್ಟು ಮಲ್ತದೆ ಐದು ಪರಿವಾರ ದೈವಲಿಗೆ ಬಂದು ಐದು ಇರುಮುಡಿಟ್ಟು ಪಾಡುವಡಮ್ಮ ಅಲ್ತಿದ್ದು ಬೊಕ್ಕ ನೆಯ್ ತಾರಾಯಿ ಆ ಪರಮಾತ್ಮಗೆ ಬೋಡಾಯಿ ಖಾಲಿ ನೆಯ್ ತಾರಾಯಿ ಮಾತ್ರ ಅರೆಗೂ ಸಂದೋಡಾಯಿನ ನೆಯ್ ತಾರಾಯಿ ಬೇತೆಗಾರನ ಪಣವು ಬದ್ದೆ ಇದು ಹಾಲು ಒಟ್ಟರಿಗೆ ಖಾಲಿ ಆ ತಾರಾಯಿದ ಶುದ್ಧವಾಯಿನಂಚಿನ ತಾರಾಯಿನ ಹೊಟ್ಟೆ ಮಲ್ತದೆ ಐತ ನೀರನ್ನು ತೆತ್ತದು ಐಕ್ ಜಿಂಜಾಯಿನಂಚಿನ ನೆಯ್ ಅರೆಗೆ ಅರ್ಪಣೆ ಹಾಕಿನಿ ಅರೆಗೆ ಅರ್ಪಣೆ ಹಾಪಿನಂಚಿನ ಆ ನೆಯ್ ಜಿಂಜಾಯಿನ ತಾರಾಯಿದ ಕಟ್ಟೆ ಅವು ಇರುಮುಡಿ ಮುಂಕಟ್ಟು ಹಿಂಕಟ್ಟು ಅಂತಾರೆ ಮುಂಕಟ್ಟು ಬಂಡ ಅಯ್ಯಪ್ಪಗೆ ಸಂಗುಣ ಅವು ಮುಂಕಟ್ಟುಲ ಹಿಂಕಟ್ಟುಲ ಸೇರ್ನ ಇರುಮುಡಿ ಪಿಳವದ ಕಟ್ಟು ಅವು ಐಟು ನಂಕು ಸಾದಿದ ಖರ್ಚಿಗಿಲ್ಲ ಜನಕಲೇ ಕೊಡ್ತೀನಿ ಅವರಣದ ಕಟ್ಟಲ ಅವು ಪಿಳವದ ಕಟ್ಟಲು ಪಾಡ್ನ ದುಂಬು 48 ಮೈಲ್ ನಡೆಸು ಹೋನಾಗ ಅಲ್ಪ ಅಲ್ಪ ಅಡಿಗೆ ಮಲ್ತೊಂದು ಬೋಡ್ದಂಡ ನಮ್ಮ ಸಾಮಾನು ಮುಂತು ಪತಂಬೋಡು ಪತೊಂದು ಬೋಪಿನ ಸಾಮಾನು ಪಿಳವದ ಕಟ್ಟಲು ಪಾಡ್ದು ಅವೇನು ಕಟ್ಟಲು ಗುರುಸ್ವಾಮಿ ಕೊಡ್ತೇವೆ ಓಲು ನಮ್ಮ ಅಡಿಗೆ ಮಲ್ಪನ ಅಲ್ಪ ಪಿಳವದ ಕಟ್ಟಲು ಗೆತ್ತದು ಐದು ಸಾಮಾನು ಜೆತ್ತದು ಅಡಿಗೆ ಮಲ್ತದು ಐದು ಬೊಕ್ಕ ಅಂಚೆನೆ ಕಟ್ಟದು ಬೊಕ್ಕ ಸ್ವಾಮಿನ ಕಣ ತರಕೆ ದೀಪಿನಿ ಆಂಡ ಎದುರ್ದ ಮುಂಕಟ್ಟನ್ನು ಗಿರ್ಪೆರಚಿ ಮುಂಕಟ್ಟನ್ನು ಗಿರ್ಪು ಸನ್ನಿಧಾನ ಮಾತ್ರ ಅವಳು ಗೆತ್ತದು ಆಯಾ ದೇವರಿಗೆ ಸಂದೋಡಿನ ಮಾಲಿಕಾಪುರ ಸಮ್ಮಗು ಕರ್ಪು ಸ್ವಾಮಿಗೂ ಕರ್ತ ಸ್ವಾಮಿಗೂ ಐಟ ಕಲ್ಚಕ್ಕರ ಕಪ್ಪಲ್ ಸುಂಟು ಮತ್ತು ಅವು ಅವರ ಸ್ವಾಮಿಗಳ ಸಂಗುಣ ಅವನು ಮಾತ್ರ ಅಲ್ಪ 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 ಕೊಟ್ಟು ಅಲ್ಪ ಭಸ್ಮ ಅಭಿಷೇಕ ಬಂದು ಉಂಟು ನಮ್ಮ ಇರುಮುಡಿ ಇತ್ತಿನ ಭಸ್ಮನು ಅಲ್ಪ ಭಸ್ಮ ಒಂಜಿ ತಟ್ಟೆಗೆ ಪಾರ್ದು ದುಂಬುದ ಸಂದರ್ಭಡು ಪಂಪೇಡು ಪಂಪ ಸದ್ಯ ಪಂಪ ಬೆಳಕು ಪಂಪ ದೀಪ ಬಂದು ನೀರು ಮಲ್ತದೆ ಅವಳು ನೂತ ಒಂಜಿ ದಿಕ್ಕಿಲ್ದ ಬುಣ್ಯ ತೆತ್ತದು ಕನ್ಯಾಸ್ವಾಮಿನಕಳು ನೂತ ಒಂಜಿ ದಿಕ್ಕಿಲ್ದ ಬುಣ್ಯ ತೆತ್ತದು ಐನು ಬೈರಾಸರಿಗೆ ಗಾಳಿದು ಆ ಭಸ್ಮವನ್ನು ಲೆಕ್ಕಪಾರ್ದು ಐನು ಅವಳು ಭಸ್ಮಾಭಿಷೇಕ ಮಾಡ್ತಾರೆ ಅವಳು ಹಂಗೆ ಪ್ರಸಾದ ಇತ್ತೆ 105 ದಿಕ್ಕಿಲ್ದ ಪರಿಜ್ಜವಳು ಎಂಗುಳು ಮತ್ತು ಪೊರ್ಲು ಜೆತ್ತಂತ ಅಂಚಿನ ಪವಿತ್ರವಾಗಿನ ಅವು ದಾಯ ಬಂದ 101 ದಿಕ್ಕಿಲ್ದ ನಮ್ಮ ದೆಪ್ಪು ಅಂತ ಬಂದ ಆಯ್ಕೆ ಕಾರಣಲ ಉಂಟು 101 ದಿಕ್ಕೇಲಿಡು ಒಂಜಿ ದಿಕ್ಕೇಲ್ದ ಅಡಿಗೆ ಅಂದಲ ಅಯ್ಯಪ್ಪ ಸ್ವಾಮಿ ಮಲ್ತದ ಪೇರು ಬಂದಿನ ಅದು ನಮ್ಮ ಅಂಬುವಣ ಬಂಡ 101 ದಿಕ್ಕೇಲ್ದ ಜೊತೆ 101 ಒಂಜಿ ದಿಕ್ಕೇಲ್ದಂಡಲ ಅಕ್ಕಳು ಮೂಜಿ ಮೂರ್ತಿಲು ಬರ್ತದೆ ಮನಸ್ಸು ಮಲ್ತು ಹೋಗಿರೋದು ಐಕು ಬೋಡೋದು ಆ 101 ದಿಕ್ಕೇಲ್ದ ಮೊನ್ನೆ ಜೊತೆ ಗಾಳಿದು ಐತ ಅಭಿಷೇಕ ಮಲ್ಪವನು ಅವೇ ನಮ್ಮ ಪೂರ ಪೋಯಿನ ಸ್ವಾಮಿನ ಕೈಗೆ ಪ್ರಸಾದ ಸ್ವಾಮಿಲೆ ಮಕರ ಜ್ಯೋತಿ ಪನ್ನಗ ಇತ್ತದ ಆಧುನಿಕ ಕಾಲಘಟ್ಟಡವು ಏರಾವರಿ ಅಲ್ಪ ಬತ್ತು ದೀಪ ದೀಪೇರು ಅತ್ತನಾಂಡ ಏರಾವರಿ ದಾದನ ಒಂಜಿ ಆಧುನಿಕ ತಂತ್ರಜ್ಞಾನ ಮಲ್ಪೇರು ಬಂದು ಕೆಲವತ್ತು ಆ ಪಾತಿರ ಪೇರು ಅಂಡ ಇರ್ನ ಅನುಭವದ ಪ್ರಕಾರ ಇರು ದುಂಬುಲ ಜ್ಯೋತಿ ತೂತಿನಾರು ಇತ್ತೆಲ್ಲ ಜ್ಯೋತಿ ತೂವೊಂದುಲ್ಲಾರು ಈ ಜ್ಯೋತಿದ ಬಗ್ಗೆ ದಾದ ಪನ್ಪಾರು ಬಂದಿರು ಜ್ಯೋತಿದ ಬಗ್ಗೆ ಜ್ಯೋತಿಷ್ವರೂಪ ನಂಚಿನ ಅಯ್ಯಪ್ಪ ಸ್ವಾಮಿ ಪಂದಲದ ಅರಸುಗೂ ಭಾಷೆ ಕೊಡ್ತೀನಿ ಮಣ್ಣಾಗ ಮಕರ ಸಂಕ್ರಮಣ ತಾನಿ ಯಾನು ಜ್ಯೋತಿಷ್ವರೂಪ ಅದು ಕಾಂತಮಲಿಟ್ಟು ತೋಜುವೆ ಅಲ್ಪನಿಕುಲು ಪಡಿತ್ತ ಕೈತಾಲು ಉಂಟು ಏನಂತೂ ಲೇನು ಅಕ್ಲಿಗಳ ಮಿತ್ತು ಬಯಲಜ್ಜಿ ಅಂಜೋಳಿಗೆ ಮಿತ್ತು ಬಯಲಜ್ಜಿ ಅರಸು ನಕ್ಲಿಗೆ ಇದಾಯ್ತು ಪಡಿತ್ತ ಕೈತಾಲು ಉಂಟು ಅರ್ಕೊಂಡು ಜ್ಯೋತಿಸು ಅಭಯ ಕೊಡ್ತೀನಿ ಅಯ್ಯಪ್ಪ ಸ್ವಾಮಿ ಅವೇನು ಇತ್ತೆಲ್ಲ ಆ ಕಾಂತಮಲಿಟ್ಟು ತೋಜೊಂದುಲ್ಲೇರು ಜ್ಯೋತಿಷ್ವರೂಪ ಅದು ತೋಜೊಂದುಲ್ಲೇರು ಇತ್ತೆ ಬಂದ ಪೇರು ಮಾನವ ನಿರ್ಮಿತ ಜ್ಯೋತಿಯಿಂದವು ಮಾನವ ನಿರ್ಮಿತ ಜ್ಯೋತಿಯಿಂದ ಅಂಡ ಮಕ್ಕಳಿಗೆ ಸೂರ್ಯಲೋಕ ಚಂದ್ರಲೋಕನ ಪೂರ ಪರಿಶೋಧನೆ ಮಲ್ಪೇರ ಹಾಕೊಂಡು ಐಂದ ಶೋಧನೆ ಮಲ್ತಿದ್ದೀರು ಮಕ್ಕಳಿಗೆ ಪಂಪಿನಗಳಿಗೆ ಶೋಧನೆ ಮಲ್ಪಳಿಸ್ತೇನು ಐನು ಒಂಜ ಹೆಲಿಕಾಪ್ಟರ್ ಎಂಜೆಟ್ಲ ಬಂದು ಒಂಜಿ ಫೋಟೋ ಕಂತು ತೋಚ್ಕೋಡಕ್ಳು ಆ ಕೆಲಸ ದಾಯ ಮಲ್ತಿದ್ದೀರು ಅವು ಹತ್ತು ಅಕ್ಕಳು ಪಂಪಿನಿ ದಾಯ ಬಣ್ಣಗ ಅಯ್ಯಪ್ಪನ ಪುದರ್ನಾಳು ಮಲ್ಪರೆ ಕೊಡೋದು ಪಂಪಿನಿ ನಿಜವಾದ ಎನ್ನ ತಿಳುವಳಿಕೆ ಪ್ರಕಾರ ಅಂದಂಡ ಅಯ್ಯಪ್ಪೆ ಸಾಕ್ಷಾತ್ ಜ್ಯೋತಿಷ್ವರೂಪೆ ಅದೇ ತೋಜು ನಾವು ದಯಪಂಡ ಒಂಜಿ ವೇಳೆಗೂ ಮಕ್ಕಳು ಪಲ್ಲೆಕನೆ ಮಾನವ ನಿರ್ಮಿತ ಜ್ಯೋತಿ ಎಂದಲ್ಲ ಕೋಟಿ ಕೋಟಿ ಜನಕ್ಕಳು ಮೂರು ಶಬರಿಮಲೆ ಇಟ್ಟು ಸ್ವಾಮಿಯೇ ಬಂದು ಲೆಪ್ಪು ಇರುತ್ತಾ ಅಪ್ಪಗ ಅವಳು ಸ್ವಾಮಿ ಪ್ರತ್ಯಕ್ಷ ಜರ ಅಯ್ಯೋ ಹಾಂ ಅಪ್ಪಗ ಕರ್ಪೂರ ಬರ್ತದೆ ಸ್ವಾಮಿಯೇ ಬಂದು ಆ ಕತ್ತಲೆದ ಪೊತ್ತುಂಟು ಸ್ವಾಮಿ ಲೆಪ್ಪುನಾಗ ಸ್ವಾಮಿ ಅವಳು ಪ್ರತ್ಯಕ್ಷ ಬಂದು ಕುಳ್ಳುವರ ಅಪ್ಪಗಂದ್ರೆ ಅವು ಮಾನವ ನಿರ್ಮಿತ ಇಂಚ ಹಾಪಿನವು ಮಾನವ ನಿರ್ಮಿತ ಅಂದ ಮಕ್ಕಳು ತೋಚ್ಪಾದ ಕೊಟ್ಟೋಡು ಐದು ಎಂಕುಲು ಪೋದಾಲು ಕುದ್ದಾದ ಪೋದಾಟಿಗೆ ಅವಳು ಒಂಜಿ ದಾದಂಡಲ್ಲಿ ಒಂಜಿ ಕ್ಯಾಮರಾ ಬತ್ತೊಂಬರು ಫೋಟೋ ತೆಗೆದು ಕಂತು ಸ್ವಲ್ಪ ಹೊರ್ತನು ದಾಯ ಮಲ್ತಿದ್ದೀರ ಇನ್ನು ಅಪ್ಪಾಗ ಎಂಚ ಬಂದು ಪೇರು ಮಕ್ಕಳು ಮಾನವ ನಿರ್ಮಿತ ಜ್ಯೋತಿಂದು
ಸೂರ್ಯಲೋಕಕ್ಕೆ ಹೋಗಿ ನೀನು ಮಲ್ಪೋರು, ಚಂದ್ರಲೋಕಕ್ಕೆ ಹೋಗಿ ನೀನು ಮಲ್ಪೋರು, ಪ್ರಪಂಚದ ಆಯ್ ನೀನು ಪೂರೆಲ್ಲ ಮಲ್ಪೋರು, ಅವೇನು ದಾಯ ಮಲ್ತಿದ್ದೀರು ಅಂದಾಯನ ಪಾತಿರ ಸ್ವಾಮಿಲೆ ತೂಲೆ ಸ್ವಾಮಿಲೆ ಇರ್ನ ಅನುಭವದ ಪ್ರಕಾರ ಇರಿ ಅಯ್ಯಪ್ಪ ಸ್ವಾಮಿನ ಕರಿನ 42 ವರ್ಷದಿಂದ ತೂವೊಂದುಲ್ಲಾರಿ ಎತ್ತೋ ಸಲ ಪೋತಾರೆ ಇರಡ ಏತು ವರ್ಷ ಇರು ಶಬರಿಮಲೆಗೆ ಪೋತಾರೆ ಬಂದ ಅಂಡ ಇರಡ ಲೆಕ್ಕ ಉಪ್ಪಂದು ಬಂದು ಎನ್ನು ಏನು ಅಂಡ ಪ್ರತಿ ವರ್ಷ ಪೋಂದುಲ್ಲಾರಿ ಇರೆಗಾಯನ ಚಿತ್ರ ಇರ್ನ ಜೀವನದ ಒಂಜಿ ವೈಯಕ್ತಿಕ ಒಂಜಿ ಅನುಭವದಾದ ಬಂದು ಪಂಡ ಆತ ಮಲ್ಲ ಕಾರಣಿಕದ ಕ್ಷೇತ್ರಗೆ ಇರು ವರ್ಷ ಪೋಂದುಲ್ಲಾರಿ ದಾಯ ಪೋಂದುಲ್ಲಾರಿ ಪೋನ್ ನನ್ನ ಕಾರಣ ಉಂಟು ಯಾನು 42 ವರ್ಷಡು 138 ಸತಿ ಶಬರಿಮಲೆ ಯಾತ್ರೆ ಮಾಡ್ತಾರೆ. 138 ಸತಿ ದಾಯ ಶಬರಿಮಲೆ ಯಾತ್ರೆ ಮಾಡ್ತಾರೆ ಪಂಪಿಯಕ್ಕಲ್ಲ ಉದ್ದೇಶ ಉಂಟು, ಕಾರಣ ಉಂಟು. ಎನ್ನ ಮಲ್ಲ ಮಗೆ ಹುಷಾರಿಜ್ಜಂದ್ರೆ ಪೂಜೆರು, ಸಿಗರೇಟ್ ಕಫ ಕುಳಿದು ಹುಷಾರಿಜ್ಜಂದ್ರೆ ಪೂಜೆರು. ನೀವು ಆಸ್ಪತ್ರೆಯಲ್ಲಿ ಅಡ್ಮಿಟ್ ಮಾಡ್ತೇವೆ. ಅಡ್ಮಿಟ್ ಮಾಡ್ಕೊಂಡಾಗ 3 ಜನ ಡಾಕ್ಟರ್ನಕ್ಕಳು 3 ಜನ ಡಾಕ್ಟರ್ನಕ್ಕಳೆಲ್ಲ ಪಂಡೇರು ಪ್ರಯೋಜನ ಜೀವಿಗಳು ಇಲ್ಲಡಿಕೊಳ್ಳಲೇನು ತೂಪಿನಕ್ಕಳು ಎಲ್ಲ ಇತ್ತ ತೂದು ಇಲ್ಲಡಿಕೊಳ್ಳಲೇ ಬಂಡೇರು. ಅಪ್ಪಾಗ ಯಾನು ಎಂಕು ಯಾನು ಮೂಲಿತ್ತೆ ಫಾರ್ಮ್ ಮಾಡ್ತೇವೆ. ಫಾರ್ಮ್ ಮಾಡ್ಕೊಂಡಾಗ ಇಂಕ ಅಂದ ಯಾನು ಇದು ಸಂಗತಿದಾದನ್ನೆಲ್ಲ ಚಿಂತಾಜನಕ ಅದು ಪೋಡು ಪಂಡ ಹೋದು ಪುರಾದ ದೇವಸ್ಥಾನಗಳ ಹೋದು ಅಪ್ಪೇಡ ನಟ್ಟಿಯ ತುಂಬ ಅದು ಅಪ್ಪೆ ಬಂಡೆ ಅಪ್ಪೆ ಇರ್ನ ದೂಳು ನಕ್ಕೊಂದುಲ್ಲ ಎನ್ನ ಬಾಳೆ ನುಂಜಿ ಒತ್ತು ಕೊಡಲೆ ಅಪ್ಪೆ ಅಂತ ಬಂದು ಅಪ್ಪೆಗಳ ಕೈ ಮುಗಿಯೆ ಅಂಚೆನೆ ಬರ್ತದೆ. ಇಲ್ಲಲ್ಲಿ ಯಾನು ಗಣಪತಿ ಅಯ್ಯಪ್ಪ ಸುಬ್ರಹ್ಮಣ್ಯನ ಪಟದ ಇದು ಯಾನು ಆರಾಧನೆ ಮಾಡ್ತಂದುಲ್ಲ ಇನಿಕಳ ಅಲ್ಪ ಒಂಜಿ ಕರಂಡೆಡು ಭಸ್ಮದಿ ಇದು ಯಾನು ಅಯ್ಯಪ್ಪನ ಕೈ ತಲ್ದಿಪ್ಪೆ. ಅಯ್ಯಪ್ಪನ ಬಂಡೆ ಎನ್ನ 18 ವರ್ಷ ನಿನ್ನ ಯಾತ್ರೆ ಮಲ್ತೆ, 18 ವರ್ಷ ನಿನ್ನ ಚಾಕರಿ ಮಲ್ತೆ, 18 ವರ್ಷ ನಿಕ್ಕು ಓತಿನಾತಿ ನಾನು ಸೇವೆ ಕೊರಿಯೆ ಆಂಡ ಎನ್ನ ಬಾಳೆನು ನಿಕ್ಕು ಹೊರ್ತು ಕೊಡಲ್ಲ ಅಂತ ಬಂದು ಅಯ್ಯಪ್ಪನ ಕಣ ನೀರು ನಟ್ಟಿ ಅಲ್ಪ ಭಸ್ಮ ಜೊತೆ ಹೋದು ಆಸ್ಪತ್ರೆಗೆ ಕೊಂಡು ಪಾಡ್ಯ ಪಾಡ್ದು ಇಲ್ಲ ಇವತ್ತು ಕುಲ್ದು 1 ಗಂಟೆ ಅಲಾಗ ದೇವದಾಸ್ ಶೆಟ್ಟಿ ಬಂದು ನಮ್ಮ ಎತ್ತ ಆರ್ಟದ ಡಾಕ್ಟ್ರು 6 ಬತ್ತೆ ತೂದು ಪಿಳೆ ಬತ್ತು ಬಂಡೇರು ಈ ನನ್ನ ಪೋಡಿಸಿ ಸೇಸಪ್ಪರೆ ಯಾಂಕುಳು ಬಂದು ಬಂಡೇರು ದಾನೆ ಬಂದು ದಾದೆ ಡಾಕ್ಟರ್ ದಾನೆ ಅಂಟು ಪಂಡಕ್ಕೆ ಬಂಡೇರು ಒಂತೆ ಪಿಳೆ ಬರೋದುಂಡು ನಾನು ತೂಕ ಜಾಗ್ರತೆ ಮಾಡ್ಬೇಕು ಬಂಡೇರು வெளிப்பட்டு போயிரு. அப்போ கேபி சென்னை வந்து 6 சர்ஜன் டாக்டர் 6 பத்து பண்டேரு நீ நனதிக்குள் தாழ பொடிச்சு எங்குள்ள உள்ள பண்டேரு. அப்போ எனக்கு தைரிய பத்தது அப்பெல்லாம் எல்லாம் ஐயப்பேல உள்ளேறு பண்ணினா எனக்கு మనసు కొంచెం ధైర్యం వస్తుంది. 5 పక్క 4 ಗಂಟೆ అనగా నార్మల్గా పోతుంది. నార్మల్ బతు ಹುಷಾರಾಯಿ ಕಣ್ಣು ಪೂರ ಬಿಡೋದು ಪಾತೆರ ಶುರು ಮಾಡ್ತೇನೆ ಪಕ್ಕ ಆಯ್ತಾ ರಜೆನ ಕರೆದು ಜನರಲ್ಗೆ ಪಾಡಿಯರು ಅದು ತುಂಬ ಇತ್ತು ಹುಷಾರಾದು ಇದಕ್ಕೆ ಅಯ್ಯಪ್ಪ ಸ್ವಾಮಿನ 23 ವರ್ಷೋಡು ಮಾಲೆ ಬಾರ್ದಾಯೆ ಅಯ್ಯಪ್ಪ ಸ್ವಾಮಿನ ಯಾತ್ರೆ ಮಾಡ್ತಂದಿಲ್ಲ ನಮಗೆ ಇದಕ್ಕೆಲ್ಲ ಎಲ್ಲ ಆ ಶಿಬಿರೋಡಿ ಯಾನು ಮೂಲ ಇತ್ತನ್ನೆಲ್ಲ ಅಲ್ಪ ಪೂಜೆ ಮಾಡ್ತಂದು ಪುನಃ ಅಪ್ಪಾಗ ಅಯ್ಯಪ್ಪನ ಕಾರ್ಣಿಕಗಳು ಅವಳು ತುಲೆ ಎಂಕ ಆತ ಅಯ್ಯಪ್ಪ ಸ್ವಾಮಿ ಮಾಡ್ತಾರೆ ಒಂಜಾವು ಎರಡನೇ ಎನ್ನ ಪಲಿನ ಮಗೆ ಮೋಹನಿ ಬಂದು ಮಾಲೆ ಬಾರ್ದಿತ್ತೆ ಮಾಲೆ ಬಾರ್ದು ಪುನಃ ಒಂದು ತಪ್ಪು ಮಾಡ್ತದೆ ದಾನೆ ಬಂದ ಒಂಜಿ ಬಾಯ್ಕೆದಡಿಗೆ ಏನಡ ಪೋರ್ಚಿ ಬಂತೇನು ಪೋರ್ಚಿ ರಾವಂದ ಇಮ್ಮತ್ತ ಯಾನ ಐಕ ಮಾತ ಆಸ್ಪತ್ರೆ ಕೊರ್ಪು ಜೋಯ್ಕಲ ಮದುವೆಗೆ ಬಾಯ್ಕೆಗೆ ನಿಶ್ಚಯ ಒಯ್ಕು ಎಲ್ಲ ಮುಡುಪುಜಾನು ಎನ್ನ ಆ ಪಾತ್ರೆಗೆ ಏನಂದ್ರೆ ಅಕ್ಕಳು ಚೂರು ಜವನ ಜೋಕುಲಾಟಿಗೆ ಅದಕ್ಕಳು ಪೋಯರು ಹೋದ ಉಳ್ದು ಅದನ್ನು ಸೂತಿಕದ ಸ್ಪರ್ಶ ಅನ್ನೋದು ಅನ್ನ ಅವು ಗೊತ್ತಿಜಂಕು ಆಂಡ ಬರೀ ಕತ್ತಲಿಗೆ ಬಂದಾಗ ಹಾಗೆ ಪಿಲಿ ಕಂದೋಡಿ ತುಚಿದ್ರು ಪಿಲಿ ಕಂದೋಡಿ ತುಚಿದಾನಾಗ ಆ ಕಾರು ಸುತ್ತರು ಬಂದಾಗ ಸ್ವಾಮಿಯೇ ಅಯ್ಯಪ್ಪ ಬಂದು ಒಂಜಿ ಪೆಟ್ಟು ಚಿಲ್ಲಿದಾನಾಗ ಆ ಪಿಲಿ ಕಂದೋಡಿ ಹೋದು ತೈಲದ ಪಟ್ಟೆಗೆ ಹಾಕೋದು ಜೀವದ ಮರ್ಚಿಲ್ದು ಪೊರೆಲ್ದು ತಿತ್ತು ಊರ್ದು ತಿತ್ತು ನಾವು ಆತು ಹೊತ್ತಾಗ ಎಂಕ್ಳಿಗೆ ಅಲ್ಪ ಇರುವ ನಿಮಿಷ ಕುಲ್ದೇವ್ ಪಾಪ ಹೊಯ್ಗೆ ಬಜಾರ್ಡು ಅಲ್ಪ ಏರ ಬಂದರಿಗೆ ಎಂಕ್ ಕಾರ್ ದಾದನ ತುಚ್ಚಿದ್ದು ಕಾರು ಬರೋಲಿ ಕಾಕೊಂಡು ಒಂದು ಪನ್ನಕ್ಕೆ ಅಲ್ಪ ಟೆಂಪೋಡು ಬಾರ್ದು ಕೊಂಡು ಕಂಕನಾಡಿ ಆಸ್ಪತ್ರೆಗೆ ಅಡ್ಮಿಟ್ ಮಾಡ್ತೇವೆ. ಕಂಕನಾಡಿ ಆಸ್ಪತ್ರೆ ಅಡ್ಮಿಟ್ ಮಾಡ್ತಾನೆ ಎಂಕ್ಳು ಬಸ್ ಬಂದು ಎಟ್ಟಿದ್ರು ಸ್ವಾಮಿ ಗುಂಚಿ ತುಚ್ಚಿದ್ದು ಆಸ್ಪತ್ರೆಗೆ ಅಡ್ಮಿಟ್ ಮಾಡ್ಕೊಂಡು ಎಂಕ್ಳ 8:30 ಗಂಟೆಗೆ ರಾತ್ರಿ 8:30 ಗಂಟೆಗೆ ಪೂಜೆ ಮಾಡ್ತಾ ಆಗಿದ್ದು ಬೊಕ್ಕ ಅಲ್ತಿದ್ದು ಮಾತಾ ಸ್ವಾಮಿನ ಪ್ರಾರ್ಥನೆ ಮಾಡ್ತದೆ ಅಲ್ತು ಭಸ್ಮ ಕೊಡೋದು ಅದೇ ಪಾಡ್ದ ಅದು ಹೊರ ಕೊರನಾಗ 5 ಇಂಜೆಕ್ಷನ್ 3 ಸತಿ 15 ಇಂಜೆಕ್ಷನ್ ಕೊಡ್ತೇವೆ ವಿಷತ ಆತನಾಗ ಕಾಂಡೆ ಪೂಜೆಗಳು ಬಲ್ಪುಗು ಸರಳಿಗೆ 6 ಗಂಟೆಗೆ ಹೋದು ಡಾಕ್ಟರ್ಗೆ ಎಂಟಿಗೆ ಬಂದಿರು ಡಾಕ್ಟರ್ ಇಂಚರ್ ಡಾಕ್ಟರ್ ಅವು ಇಂಕ್ಲೇ ಪಂಡ್ರೆ ಹಾಕಿ ಅವು ಬೆಡ್ಗೆ ಫ್ರೆಂಡ್ ಆತ ನಾವು ದಾಳಮಲ್ ಪೆರಲ ಹಾಕಿ ಸರ್ಜನ್ ಬರೋದು ಬಂದಿರು ಆಗ ಬಂಡೆ ಕೂಡ ಬತ್ತ ಮಾತಾ ಸ್ವಾಮಿನ ಬರ್ತದೆ ಅಯ್ಯಪ್ಪನ ಕೈ ತಲುಪು ಪ್ರಾರ್ಥನೆ ಮಾಡ್ತಾ ಎಂಗ್ಳು ಸ್ವಾಮಿನ ಒತ್ತು ಕೊಡಲು ಅಯ್ಯಪ್ಪ ಅಂದು ಅಂಚ ಪ್ರಾರ್ಥನೆ ಮಾಡ್ತಿದ್ದು ಕೂಡ ಹೋದಾನಾಗ ಅವರು ಡಾಕ್ಟರ್ ಬಂದಿರು ತೊಂದರೆ ಇದ್ದು ಅವು ಪಿರ ಬೈದ್ರು ಜೈದಿನ ಕಾರ್ದಾಡಿಗೆ ಜೈದು ವಿಷ ಅದು ಅಲ್ಪ ಈ ಸುಮಾರು ಗುಳ್ಳೆದೆಲ್ಲ ಕೈತನು
ಐಂದಾನೆ ಮಲ್ತ 4 ದಿನ ರಿಚಾರ್ಜ್ ಮಾಡ್ತೀವಿ ಕಾವೂರುಗುಲೆ ಸೊಂಬೋದು ಕಾವೂರು ಒಂಜಿ ವಿಷ ತೆಪ್ಪುನ ಜನ ಇರ್ತದೆ ಅರೇನ ಹೆಸರಿಲ್ಲ ಸೊಂಬೋದು ಆರಾಯ್ತು ಬ್ಲೇಡ್ ಚಿಕಿತ್ಸೆ ಕಲ್ಲು ಕೊಳ್ಳೋದು ಒಂಜಿ ವಾರ ಕಲ್ಲು ಕೊಳ್ಳೋದು ವಿಷ ಪೂರಿ ತೆತ್ತೇರು ಅದು ಇತ್ತ ಹುಷಾರು ಇರುತ್ತೆ ಬೇಡೊಂದು ಇರೋದು ಮತ್ತೆ ಅಪಗ ಅವಳ ಅಯ್ಯಪ್ಪನ ಕಾರ್ಮಿಕ ನನ್ನ ನೆತ್ತಲ ಒಂಜಿ ವಿಷಯ ಇದು ತುಂಬ ಆತಿನ ವಿಷಯ ಉಂಟು ನಮ್ಮ ಪಾಂಡೇಶ್ವರದ ಕೊಳನಿಡು ಒಂಜಿ ಬಾಲೆಗೆ ಹುಷಾರಿಜ್ಜಿ ಅನ್ನಪಗ ಅಲ್ಪ ಹೋದು ಡಾಕ್ಟರ್ ಆಯ್ತಾರೆ ಹೋದು ಬಂದಕ್ಕೆ ಅವು ಆಪರೇಷನ್ ಅವರು ಅದಕ್ಕೆ 18,000 ರೂಪಾಯಿ ಹಾಕೊಂಡು ಅಪಗ ಒಂಜಿ 35 ವರ್ಷದ ದುಂಬುಲ 30 ವರ್ಷದ ದುಂಬುಲ 18,000 ಹಾಕೊಂಡು ಒಂದೇರಿಗೆ ಅಕ್ಕಲೆಡೆ ದಾಳಜ್ಜಿ ಅಕ್ಕಳು ಬತ್ತದ ಎಂಕಲು ಅಯ್ಯಪ್ಪನ ಪೂಜಾ ಅಂತ ಅಲ್ಪ ವರ್ಷ ಕುಲ್ಲಿಯರು ಕುಲ್ದಾದಿ ಎಂಡ ಪಂಡೇರು ಸಂಘ ತಿಂಚಾನು ದಾಳ ಪೋಳಿಚ್ಚಿ ಅಯ್ಯಪ್ಪ ಎಲ್ಲರು ಬಂದಾನು ಅಯ್ಯಪ್ಪೆ ನಮಕ್ ಏಪಲ ಕರುಣಾಮಯ್ಯಾರು ಪಾಪದ ಕ್ಲಿನಿಕ್ ಏಪಲ ಕೈ ಮುಟ್ಪಿನಾರತ್ತಾರು ಅರೇನ ನಾವು ನಟ್ಟಿಗೆ ಬಂದು ಅಲ್ಪ ಉಂಟು ಅಯ್ಯಪ್ಪನ ನಟಿದು ಅಲ್ಪ ಅಯ್ಯಪ್ಪನ ಭಸ್ಮ ಗೆಸದು ಕೊರಿಯ 16 ದಿನ ಈ ಭಸ್ಮವನ್ನು ಪಾಡಲೆ ಬಂಜಿಗಳ ಕೊಟ್ಟಲೆ ಅಯ್ಯಪ್ಪ ಸ್ವಾಮಿ ಒಂದು ಸುಮಾರು ಮಲ್ಪೇರು ಒಂಜಿ ಸುಮಾರು ಮಲ್ಪೇರಂದ ನೀವು ದಾದಂಡ ಒಂಜಿ ಶಬ್ದಾಭಿರಂಚಿನ ಅಯ್ಯಪ್ಪ ಸ್ವಾಮಿಗೆ ಶಬ್ದ ಮಂಡ ಬಾರಿ ಆಸೆಗೆ ಶಬ್ದಾಭಿರಂಚಿನ ಸೊತ್ತು ಕೊಡಲೇ ಬಂದಾರೆ ಅಂಚ ಕೊಡೋದು ಐದು ಮುಟ್ಟಾಯಿರು ಆಪರೇಷನ್ ಎಲ್ಲ ಮಲ್ತಿದ್ರು ಲಾಲಜಿ ಮದ್ದುಗಳ ಬೋತಿಯರು ಆ ಬಾಳ ಇಡಿಕ್ ಮದ್ಮೆ ಅದು ಕನ್ನಡೊಟ್ಟಿಗೆ ಉಂಟು ಅಯ್ಯೋ ಅವು ಎಂಜಿನ ಮನೆ ಕ್ಯಾನ್ಸರ್ ಬಂತೇವೆ ಅವಾಗೆಲ್ಲ ಕ್ಯಾನ್ಸರ್ ಬಂತೇವೆ ಕ್ಯಾನ್ಸರ್ನು ಮಾಜಾದು ಕೊಟ್ಟಿನ ಅಯ್ಯಪ್ಪೆ ಬಸ್ ನೋಡು ಅಂಚಾದ ಬಂದು ಇನಿಕಲ ಆಕಲು ಬತ್ತಲು ಬಂದು ಅಲ್ಪ ಸುಮಾರು ಗಂಟೆ ಮತ ಕೊರಿಯೋದು ಕೆಲವು 2 ವರ್ಷದ ಕಾಲು ದೀಪ ಮತ ಕೊರಿಯೋದು ಇಟ್ಟೆಲ್ಲ ಬತ್ತದ ಅದನ್ನೆಲ್ಲ ಸೇವೆ ಕೊಡೋದು ಉಪ್ಪು ಮತ್ತೆ ನಮಕ್ ಮಲೆ ಚೌಟುನೊಂದು ಪನ್ಪ ನಮ್ಮ ಸ್ವಾಮಿಲೆ ಈ ಮಲೆ ಚೌಟುನು ಪಂಡ ದಾದೆ ಪಂಡ ಅವು ಎರಿಮಲೆ ಕರಿಮಲೆ ಅಂದ ನಮ್ಮ ಮಲೆ ಚೌಟು ಪಂಡಗ ನಮ್ಮ ಎರಿ ಮೇಲೆ ಇದ್ದು ಅವಳು ಬೇಟೆ ಸುಳ್ಳೇರಡು ಬೇಟೆ ಗೊಬ್ಬೆರಡು ಪಂಡ ಅಯ್ಯಪ್ಪ ಸ್ವಾಮಿ ಅವ್ರನ್ನ ಶಿಷ್ಯನಕ್ಳೊಟ್ಟಿಗೆ ಬೇಟೆ ಸುಳ್ದಿನ ಬೇಟೆ ಗೊಬ್ಬುದಿನ ಅವಳು ಬೆಗ ಬೇಟೆ ಗೊಬ್ಬುದು ಪತ್ತದ ಮತ ಅವ್ರನ್ನ ಒಂದು ನಾಟ್ಯದ ರೂಪಡು ಬೇಟೆ ಸುಳ್ಳು ಬಂದು ಅವಳು ಗಣಪತಿ ಗುಡಿ ಇದ್ದು ಓವರ ಸ್ವಾಮಿ ನಡೆಗೆ ಹೋದು ಅಲ್ತಿದ್ದು ಶಾಸ್ತಾವ ನಡೆಗೆ ಹೋಪಿನಿ ಬೇಟೆ ಸೊಲ್ಲೊಂದು ಅಲ್ತಿದ್ದು ಪ್ರಾರಂಭ ಮಾಡ್ತಾನಲ್ಲ ಪೇರೂರು ತೋಡು ಬಂತಿಕ್ಕುದು ಪೇರೂರು ತೋಡು ಅವಳು ಅಯ್ಯಪ್ಪ ಸ್ವಾಮಿ ಅವ್ರನ್ನ ಒಟ್ಟಿಗೆ ಎತ್ತಿ ಬತ್ತಿನ ಗಣಕಲಿಗೆ ಮತ ಆವರಣೆ ಕೊಟ್ಟಿನ ಜಾಗೆವು ಅವಳು ಆಮೆ ಕೀಮೆಗೆ ಪೂರಿ ಮಾಡೋದು ಹೋಪೇರು ಅಲ್ತಿದ್ದು ದುಂಬು ಪೋನಾಗ ಸುಬ್ರಹ್ಮಣ್ಯನ ಒಂದು ಸನ್ನಿಧಾನ ಸಿಕ್ಕುದು ಸುಬ್ರಹ್ಮಣ್ಯನ ಸನ್ನಿಧಾನಕ್ಕೆ ಅವಳು ಕೈ ಮುಗಿದು ಅಲ್ತಿದ್ದು ದುಂಬು ಪೋನಾಗ ಒಂಜಿ ಅಲ್ಪಾರ ಕೋಟೆ ಬಂದು ಸಿಕ್ಕುದು ಅಲ್ತಿದ್ದು ದುಂಪುನಾಗ ಕಾಲಿಕಟ್ಟ ಆಶ್ರಮ ಬಂದು ಸಿಕ್ಕುದು ಕಾಲಿಕಟ್ಟ ಆಶ್ರಮ ಬಂದ ಈ ಅಯ್ಯಪ್ಪ ಸ್ವಾಮಿ ಅಲ್ಪ ಗೊಬ್ಬೊಂದಿಸಿದ ಜಾಗೆ ಶಿವಪಾರ್ವತಿಗೆ ಆ ಬಾಲ್ಯದ ಗೊಬ್ಬುನ ತುಯ್ಯರ ಗೊಬ್ಬುನ ಬಾಲ್ಯದ ಪೊರುಳು ತುಯ್ಯರ ಕುಂತಿನ ಜಾಗೆ ಬಂತೇರು ಅಂಚ ಶಿವಪಾರ್ವತಿನ ಉಂಡು ಅವಳು ಕಾಲಿಕಟ್ಟ ಆಶ್ರಮ ಅಲ್ಪ ಈ ಕನ್ಯಾಸ್ವಾಮಿಗಳು ಮತ್ತು ಪೋಂಡ ಬೆಡಿ ಬುಡಿಯರು ಉಂಟು ಅಲ್ಪ ಮುಟ್ಪೇರು ಅವೊಂದು ಇದು ಬೆಗಕ್ಲೇರು ಮತ್ತು ದೂರ ಮಲ್ಪೇರೆ ಅಲ್ತಿದ್ದು ದುಂಬು ಪೋನಾಗ ಅಳುದಾ ಸುದೆ ಅಂದ ಪಂಡ ಅಲ್ಪ ಮೈಸೂರು ಮಿತ್ತದ ಕೀರ್ತಿನ ಜಾಗೆ ಮೈಸೂರು ಕೆದ್ದು ಕೊಂಬುಡು ಪೊಲ್ತದ ದಕ್ಕ ದಿನ ಅವು ಸುದೆ ಆತನು ಅನ್ಪೇರು ಅಲ್ತಿದ್ದು ಒಂಜಿ ಕಲ್ಲು ಮುರ್ಕುದು ಕಲ್ಲಿನ ಪತನ ಪಾರದು ಕಲ್ಲನ್ನು ಪತಂಬೋದು ಅವು ಏರೆಗಳು ತೂಪಾರವಲ್ಲಿ ಸೂರ್ಯಚಂದ್ರಗಳು ತೂಪಾರವಲ್ಲಿ ಮನುಷ್ಯಗಳು ತೂಪಾರವಲ್ಲಿ అయినా ಆತು ಬಂದೋಬಸ್ತರು ಕಟ್ಟೋಡು ಅವು ಮಲ್ಲಣ ಎಲ್ಲಿ ಹಣ ಸೂಯರಿದ್ದು ಮುರ್ಕುಂದು ಜಪ್ಪನು ಜೊತೆ ಕಟ್ಟೊಂದು ಅಲ್ತಿದ್ದು ಕಲ್ಲಿನ ಕುಂಡಿ ಬಂದುಂಡು ಅವಳು ಮೈಸೂರು ಕೆದ್ದು ಸ್ಥಾಪನೆ ಮಾಡ್ತಿನ ಜಾಗೆ ಅವಳು ಕೂಡ ಮೈಸೂರು ಹಚ್ಚಿನಕ್ಕೆ ಅವಳು ಕಲ್ಲು ದೀಸಿನಿ ನಾನು ಬತ್ತಿನ ಭಕ್ತಿ ಇರಲ್ಲ ಮೂರು ಕಲ್ಲು ದೀವಾಡು ಬಂದು ದೀಪಾಡು ಬಂದು ಅಯ್ಯಪ್ಪ ಸ್ವಾಮಿನ ಒಂದು ವಾಗ್ದಾನ ಅಂಚ ಇತ್ತ ಪೋಯಿನ ಭಕ್ತಿಯರು ಪೂರ ಅವಳು ಬಂದು ಕಲ್ಲು ದೀಪೇರು ಕಲ್ಲು ದೀದು ಅಲ್ತಿದ್ದು ಬೊಕ್ಕ ದುಂಪು ಹೋಪೇರು ದುಂಪು ಹೋದಾನಾಗ ಕರಿಮಲೆ ಇಟ್ಟ ಸಿಕ್ತಿದ್ದು ಭಗವತಿ ಅವಳು ವಾಸ್ತವ್ಯವಾದ ಉಳ್ಳೇರು ಅವಳು ಭಗವತಿ ನಡೆಯಬಹುದು ಅಲ್ತಿದ್ದು ಬೊಕ್ಕ ಕರಿವಿಲಾಂಗ್ ತೋಡು ಹೋದು ಅಲ್ಪ ಕೈಕಾರ್ಯಕ್ಕದು ಅಲ್ಪದ್ದು ಬೊಕ್ಕ ಕರಿಮಲೆ ಪ್ರಾರಂಭ ಕರಿಮಲೆ ಮಿತ್ತು ಹೋದು ಕರಿಮಲೆ ಅವಳು ಕರ್ಪು ಸ್ವಾಮಿ ಕರಿಮಲೆ ಕರ್ಪು ಸ್ವಾಮಿಗೆ ಕೈ ಮುಗಿದು ಅಲ್ತಿದ್ದು ಚಿತ್ತು ಕರಿಮಲೆ ಜಪ್ಪು ಕರಿಮಲೆ ಜಪ್ತ ಅದು ಚಿತ್ತು ಜಪ್ತ ಬೊಕ್ಕ ಪೆರಿಯಾನ ಪಟ್ಟಣ ಸಣ್ಣ ಗಜಪಾದ ದೊಡ್ಡ ಗಜಪಾದ ಪೆರಿಯಾನ ಪಟ್ಟಣ ಅದು ಪಂಪೆ ಆ ರೀತಿದು ಅಲ್ಪ ಪೋಡು ಪಂಪೆ ಎದ್ದು ಬೊಕ್ಕ ಸೀದಾ ಹೋದು ಕನ್ನಿಮೂಲ ಗಣಪತಿನ ಅಲ್ಪ ಕೈ ಮುಗಿದು ಅಲ್ತಿದ್ದು ಶ್ರೀ ರಾಮದೇವರಲ್ಲ ಹನುಮಂತ ದೇವರಲ್ಲ ಐಕ್ಯ ಆಚರಣೆ ಜಾಗಿ ಅಲ್ಪ ರಾಮನ ಎದುರುಳ್ಳಿ ಹಾಕಲು
ರಾಮದೇವರೇ ಕೈ ಮುಗಿದು ಹನುಮಂತ ದೇವರೇ ಕೈ ಮುಗಿದು ಅಲ್ತದ್ದು ನೀಲಿಮಲೆ ಪ್ರಾರಂಭ. ನೀಲಿಮಲೆಗೆ ಹೋದನಾಗ ಶಬರಿಗೆ ಮೋಕ್ಷ ಕೊಟ್ಟಿರೋ ಜಾಗ ಇರಲ್ಪ, ಶಬರಿ ಅಪ್ಪೆಗೆ ಮೋಕ್ಷ ಕೊಟ್ಟಿನ ಜಾಗ, ಅರೆಗೆ ಮೋಕ್ಷ ಕೊಟ್ಟಿನ ಜಾಗ ಕೈ ಮುಗಿದು ಅಲ್ತದ್ದು ದುಂಪು ಅನಾಗ ಶಬರಿಮಲೆಗೆ ಕನ್ಯಾಸ್ವಾಮಿಗಳು ಏತು ಬರ್ಪೇರಿ ಪಂಪಿನ ತೀಯದ ಬಡದುಂಜಿ ಸರಂಗುತ್ತಿ ಆಳು ಬಂದ ಜನ, ಸರಂಗುತ್ತಿ ಆಳು ಅಯ್ಯಪ್ಪನ ಜನ ಉಂಟಿನ ಅವಳು, ಸರಂಗುತ್ತಿ ಆಳು ಬಂದ ಜನ ಅವಳು ಸರಂಗುತ್ತಿ ಆಳು ಅಂತೇಳಿ ಅವಳು ಸರಂಗುತ್ತಿ ಆಳು ಅಂತ ಜಾಗೇಡಿ ಆ ಸರಕಲೇನು ಪೂರ ಕುತ್ತದು ಅಲ್ತದ್ದು ಒಕ್ಕ ಸನ್ನಿಧಾನಕ್ಕೆ ಹೋಗಿನಿ. ಸನ್ನಿಧಾನಕ್ಕೆ ಹೋದು ಅವಳು ಪಿದಾಯ್ದು ದುಂಬು ಎಂಕುಲು 88 ಪೊನಗ ಕಲ್ಲುದ ಮುಟ್ಟಿತ್ತು 18 ಮುಟ್ಟು, ಕಲ್ಲುದ ಮುಟ್ಟುಗೂ ಒಂಜಿನೇ ವರ್ಷ ಪೋಯಿನ ಒಂಜಕ್ಕೆ ಹಾಕೋಡು, 2ನೇ ವರ್ಷ ಪೋಯಿನ 2ಕ್ಕೆ ಹಾಕೋಡು, 3 ವರ್ಷ ಪೋಯಿನ 3ಕ್ಕೆ ಹಾಕೋಡು, ಇಂಚನೆ 4, 5, 6, 18 ವರ್ಷ ಪೋಯಿನಕ್ಕೂ ಮಿತ್ರ 18 ಮುಟ್ಟಿಗೆ ಹಾಕೋದು ಮಿತ್ತು ಪೋಪಿನ ನಿಯಮ. ಇತ್ತದನೆ ಮಂತ್ರಿ ಬಂದಾಗ ಪಂಚಲೋಹದ ಕವಚ ಮಂತ್ರಿಯರು, ಪಂಚಲೋಹದ ಕವಚ ಮಂತ್ರಿ ಇತ್ತ ಆ ಸೈಡ್ಗೆ ಈ ಸೈಡ್ಗೆ ಸಾಲ ಹಾಕೋದು ಬೊಕ್ಕ ಪಡಿ ಮಿತ್ರರು ಪ್ರಾರಂಭಿಸಿದ್ರು. 5 ಒಕ್ಕ ದೇವರನ್ನ ದುಂಬು ತಿರ್ಸುದೇ ಪ್ರದಕ್ಷಿಣೆ ಆಗ್ತದೆ, ಇತ್ತ ಮಿತ್ತು ಮಲ್ತದೆ ಪ್ರದಕ್ಷಿಣೆ, ಮಿತ್ತುದೇ ಪ್ರದಕ್ಷಿಣೆ ಬರ್ತದೆ, ತಿರ್ಸು ಬರ್ತದೆ, ದೇವರನ್ನ ದರ್ಶನ ಮಾಡ್ತದೆ. 5 ಒಕ್ಕ ಪಾಯರೆ ಅಂಚ ಶಬರಿಮಲೆ ಯಾತ್ರೆ ಅಂಡ ಇರ್ನ ಇಂಜಿ 1981 ಹಿಡಿದು ಇತ್ತೆ ಮುಟ್ಟಲ ಅಯ್ಯಪ್ಪ ದೇವರ ನಾಡಿಗೆ ಅಯ್ಯಪ್ಪನ ಸನ್ನಿಧಾನಕ್ಕೆ ಪೋಪುನ ಚಿತ್ರ ಒಂದು ಸೌಭಾಗ್ಯದ ಅದೊಂದು ಇರ್ನ ಪಾಲು ತಿಕ್ಕಿದಿನ ಚಿತ್ರ ಮಮಲ್ಲ ಸೌಭಾಗ್ಯ ಬಂದು ಎನ್ನುವ ಎಂಕನಲ್ಲ ಶುಭ ಹಾರೈಕೆ ಆತೆ ಪುಣ ಸ್ವಾಮಿರೇ ಇರ್ನ ಉಸುಲು ಉಪ್ಪುನಾಡೆ ಮುಟ್ಟ ಅಯ್ಯಪ್ಪ ಸ್ವಾಮಿನ ದರ್ಶನ ಮಲ್ಪೋಡು ಬಂಚಿತ್ತಿನ ಆಸೆ ಆಕಾಂಕ್ಷೆ ದೀವೊಂದಿನಾರೀರಿ ಖಂಡಿತ ಅಂಚಾದು ನನ್ನಲ ಅಯ್ಯಪ್ಪ ಸ್ವಾಮಿನ ವೃತ ಆಚರಣೆ ಮಲ್ತಂದು ಅವೇತು ಕನ್ಯಾಸ್ವಾಮಿ ನಕ್ಲಿಗೆ ಗುರುಸ್ವಾಮಿ ಆದಿತ್ತೊಂದು ನನ್ನಲಾತಿ ಇಂಚಿತ್ತಿನ ದೇವರನ್ನ ಒಂದು ಸೇವೆಯನ್ನು ಮಲ್ಪುಲೆ ಬಂದು ಚಿತ್ತಿನ ಈಗೆಲ್ಲ ಶುಭ ಹಾರೈಕೆ ಬಂತಪ್ಪ ಒಂದು ಮಾತ ತುಳುನಾಡದ ತುಳುವೇರ್ನ ಸೇಸಪ್ಪ ದೇವಾಡಿಗೇರ್ನ ಬಗ್ಗೆ ಪನೋಡಂಡ ಬೇರೆ ಮೋನೆ ನಮ್ಮ ಪುರಲ್ದಪ್ಪೆ ರಾಜರಾಜೇಶ್ವರನ ಸನ್ನಿಧಾನದ ಏಪಗಳತ್ತು ಒಂದು ಪದ ಬನಗ ಅಪ್ಪೆನ ಸೇವೆ ಮಲ್ತೊಂದು ಪುರಲ್ಡೆ ಉಪ್ಪುನಾರು ಮೇರೆ ಅಂಚಾದೆ ತುಂಬ ಏರಾಣ ಪುರಲ್ ದೇವಸ್ಥಾನಕ್ಕೆ ಬಂದಾಗ ನಮ್ಮ ಸೇಸಪ್ಪ ದೇವಾಡಿಗೇರಿ ಮನೆ ಗುರುಸ್ವಾಮಿಲು ತಿಕ್ಕಂಡವರ ಮೆರಡ ಪಾತಿರ್ಲೆ ಮಸ್ತ್ ವಿಷಯಲೇ ನಮ್ಮ ಪಟ್ಟೊನ್ನ ಚಿತ್ತನಕ್ಕೆ ಏನು ಚಿತ್ತಿನ ಸೌಭಾಗ್ಯ ಯಾರನ್ನ ಬಾಯಿಡ್ದು ನಂಗೆ ಒದಗಿದ್ದು ಬರ್ಕೊಂಡು ಅಂಚಾದೆ ಇಂದು ಇನ್ನಿತ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ಡ್ ಅಯ್ಯಪ್ಪ ಸ್ವಾಮಿನ ವೃತ ಆಚರಣೆದಾದ ಅಯ್ಯಪ್ಪ ಸ್ವಾಮಿನ ಕಾರಣಿಕದಾದ ಎತ್ತ ಕಟ್ಟುನಿಟ್ಟಾன ಚಿತ್ತನ ಕ್ರಮದಾದ ಒಂದಿನ ಮಾತೆಲ್ಲ ಇಂಕೊನೊಟ್ಟಿಗೆ ಬಾರಿ ಪೊರ್ಲುಡು ಪನ್ನಂಚಿತ್ತನ ಗುರುಸ್ವಾಮಿಲಿಗೆ ಕುಡೋರ ಬೊಕ್ಕರ ಸಾವಿರ ಸೊಲ್ಮೆನ ಸಂದಾಯ್ತು ಅಂತಂದ್ರು ಗುರುಸ್ವಾಮಿಲೆ ಇನ್ನು ಈ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ನಿಕಲು ಅಯ್ಯಪ್ಪ ಸ್ವಾಮಿನ ಕಥೆನ ಮಾತಾಡ್ಲಿಕ್ಕೆ ಎಂದಾಂಡು ನನ್ನ ದುಂಬುದ ಗೆಡ್ ನನಾಥ ಪಾತ್ರ ಕತೆ ಮಲ್ಪನ ಚಿತ್ರ ಬರ್ತು ನಿಕಲ್ನ ಊರಲ್ಲ ಒಂಜಾತ ಕಾರಣಿಕದ ಜಾಗೆ ಐತ ಒಟ್ಟಿಗೆ ಎರಾಂಡಲು ಸಾಧನೆ ಮಲ್ತೊಂದುಲ್ಲೆ ಪಂದಿತ್ತನ್ನಾಂಡ ಆ ಸಾಧಕನ ಇಂಗ್ಲಿಗೆ ಪರಿಚಯ ಮನ್ಪುಲೆ ನಿಕಲ್ನ ಊರಡ ದಾದಾಣಂಜಿ ಪ್ರೇಕ್ಷಣೀಯ ಜಾಗೆ ಆಯ್ತನ್ನಾಂಡ ದಾದಾಣಲು ನಮ್ಮ ತುಳುನಾಡದ ವಿಶೇಷತೆ ಇತ್ತನ್ನಾಂಡ ಖಂಡಿತವಾದ್ಲ ಇಂಕಲ್ನ ಕಮೆಂಟ್ ಬಾಕ್ಸ್ ನಿಕಲ್ನ ಕಮೆಂಟನ್ನು ಪಾಡ್ದು ಇಂಗ್ಲಿಗೆ ಐತ ಬಗ್ಗೆ ತೆರಿಪಾವಲಿ ಒಂದು ಇನ್ನಿತ ಸೊಲ್ಮೆ ಒಂದು ನಿಕಲ್ನ ಚಾನಲ್ ಸೊಲ್ಮೆನು.